ನಮಸ್ತೆ ಕುಡ್ಲ ಎಲ್ಲಿ ಅಪ್ಪನಾಗ ಏಪ್ರಿಲ್ 10 ಬಂದಂಡ ಬೇಸಿಗೆ ರಜೆ ಈ ಬೇಸಿಗೆ ರಜೆ ಇಟ್ಟು ನಮಕ್ ಅಜ್ಜಿಲಡೆ ಪೋಪುನೊಂಜಿ ಬಾರಿ ಜಾಲಿ ಅಂಡ ಈ ಸತ್ತೊಂಜಿ ಪಾರ ಬೋಚಿ ದಯಪಂಡ ಲಾಕ್ಡೌನ್ ಅಜ್ಜಿಲಡೆ ತಿನ್ಪುನ ಅಲಕ್ಕ ಖಾಲಿ ನಮ ಬೇಸಿಗೆ ರಜೆ ಇಟ್ಟು ಅಜ್ಜಿಲಡೆ ಪೋಂಡ ನಮಕ್ ಅಜ್ಜಿನ ಇಲ್ಲಲ್ಲ ಗೋಂಕುದ ಮರಟ್ ಬೀಜ ಎತ್ತಂಡಲ್ಲ ನಂಕ ತೋಜುನಿ ಬರಿತ ಅಜ್ಜಿನ ಇಲ್ಲಲ್ಲ ಗೋಂಕುದ ಮರಟ್ ಇತ್ತಿನ ಬೀಜ ಸೊ ಐಟ್ ಕೆಲವರನಂತೂ ಬಾರಿ ವೆರೈಟಿ ಅಪ್ಪ ಈ ಗೋಂಕುದ ಮರಟ್ ಇತ್ತಿನ ಕೆಲವರು ಬೀಜ ಕಂಡೊಂದಿತ್ತೀರಿ ಅಂಡ ಕೆಲವರಂತೂ ಅವೇ ಮರದ ತಿರ್ತಬಹುದು ಕೈಕ್ ಪ್ಲಾಸ್ಟರ್ ಕಟ್ಟೊಂದಿತ್ತೇವೆ ಬೊಕ್ಕಲ ಕೆಲವು ಇತ್ತನಪ್ಪ ಇಲ್ಲಂತೂ ಮನಿ ಪಂದೆ ಕುಲ್ಲರ ಪುಚಿ ನಮ್ಮ ಜವನೇರ್ ಪುರ ಎಂಚಪನ್ನಾಗ ಬೊಟ್ಟಿ ಕಂಡಾಗಬಹುದು ಕ್ರಿಕೆಟ್ ಗೊಪ್ಪುನಿ ಅಕಲೊಂಜಿ ಬೇತೇನೆ ಡಿಪಾರ್ಟ್ಮೆಂಟ್ ಐಟ್ಲ ಪೊನ್ನುಲು ಕೆಲವರು ಚೌಕ ಚೌಕಾಗಿ ಈಟ್ ಪಾರ್ದು ಒಂದ್ ಈತ್ ಮಲ್ಲ ಕಲ್ಲದ ತುಂಡಿ ಇತ್ತು ನಾನು ಐಟ್ ಗೊಬ್ಬರ ಶುರು ಮಲ್ತೀರ್ನ ಅಕ್ಲನ ರಗಲಿಗೆ ವಾ ಮಗೆ ಪೋಂಡಲ್ಲ ಅಕ್ಲಿಗೆ ಗೇನ್ ಪುನ ಅಕ್ಲತ್ತು ಐಟ್ಲ ನಮ್ಮ ಜವನೇರ್ ಎಂಚಪಣ್ಣ ಬೊಕ್ಕಲ ಮಸ್ ವೆರೈಟಿ ಅಕ್ಲಿಗೆ ವೆರೈಟಿ ಎಂಚಪಣ್ಣ ಕಾಂಡ ಹಿಡ್ದು ಬಯ್ಯ ಮುಟ್ಟ ಒಂಜಿ ಕೊತ್ತಲಿ ಬ್ಯಾಟ್ ಪತ್ತೊಂದು ಶುರು ಮಲ್ತಿರಂದಾಂಡ ಮಧ್ಯಾಹ್ನ ವನ ಸಿಗ್ಲ ನೆಂಪು ಪುಚ್ ದಾದಾಪುನ್ ಬಂದಾಗ ಬೈಯನಗ ಮಾತಿರ್ನಲ ಗೊಬ್ಬುದಾದ ಮಾತಿರ್ಲ ಬರ್ತದೆ ಅವಳು ಕುಲ್ದು ಉನ್ನೊಂದಿತ್ತೀರಿ ಈ ಒಂದು ದಾಯಿ ಬೋಕ ಒಂದ್ ಎಲ್ಲಿ ಸಮಾವೇಶ ಈ ಸಮಾವೇಶದ ಅಧ್ಯಕ್ಷತೆ ವಹಿಸು ನೀರ್ಪಂಡ ನಮ್ಮ ಅಜ್ಜಿಯೇ ಸೊ ಅಜ್ಜಿ ಹಬ್ಬಗ ಪಂಡ್ರ ಶುರು ಮಲ್ಪುನ ಕತೆನೇ ಅಜ್ಜಿ ಕತೆ ಈ ಅಜ್ಜಿ ಕತೆ ಬೋಕ ಒಂಜಿ ಚೂರು ದುಂಬು ಪೋನಾಗ ಸಾಲೆದ ಜೋಕ್ಲೇಡ್ ಶುರು ಆಪುನ್ಯವು ಸಾಲೆದ ಕತೆ ಈ ಸಾಲೆದ ಕತೆ ಆಲ್ಮೋಸ್ಟ್ ಬರ್ಪುನಿ ಕುಲೆ ಈ ಕುಲೆಕಲ್ನ ಕತೆನ ಪೂರ ಆದು ಚೂರು ಮಲ್ಲಾಯ್ಬೇಕು ಒಂಜಿ 10ನೇ ಸೆಕೆಂಡ್ ಪೀಸಿಗೆ ಬಂದಾಗ ಶುರು ಆಪುನಿ ಆಲಿಂಚಗೆ ಬೆಲೆಗೆ ಪಂಡ್ರೆ ಶುರು ಆಪುನು ಮೂಲ ಶುರು ಆಪುನವೇ ಲೌತ ಕತೆ ಈ ಲೌತ ಕತೆ ಒಂಜಿ ಚೂರು ದುಮ್ಮು ಬೋಯ್ಬೋಕ ಅಂತೂ ಇಂತೂ ನಮಕ್ ಬೇಲೆ ಅಂತೂ ಕನ್ಫರ್ಮ್ ತಿಕ್ಕುಜಿ ಅಪ್ಪಗ ಮೇ ಕಾಲ್ ಮತ್ತೆ ಕೇಳ್ರೆಂಡು ಬ್ರೋ ಇಂದು ಇರಕ್ಕೆ ಬೇಲೆ ದಿಕ್ಕಂಡ ಈ ಜಿಯ ಬ್ರೋ ಖರ್ಚಿಗೆ ಅಮ್ಮ ಕಾಸು ಕೊರ್ಪುನಿ ಅಂತೂ ಇಂತೂ ಮೊಬೈಲ್ ದ ಪ್ಯಾಕ್ಗೆ ಲವರ್ ಪಾಡುವಲು ಬೊಕ್ಕ ನಂಗೆ ಟೆನ್ಷನ್ ಇಜ್ಜಪ್ಪ ಇಲ್ಲ ಮೊಬೈಲ್ ಹೊತ್ತು ಒಂದು ಕುಲ್ಲು ಅಂತೂ ಇಂತೂ ಒಂಜಿ ಬೇಲೆ ತಿಕ್ಕನಂದು ಪತ್ತೊಲಿ ಬೇಲೆ ತಿಕ್ಕಿ ಬೋಕ ಮಗನ ಕಾರ್ ಅಂತೂ ನೆಲಟ್ಟುಂತುಜಿ ಐದು ಬೊಕ್ಕ ಶುರು ಮಲ್ಪೆ ಅಮ್ಮ ಏನೊಂಜಿ ಗಾಡಿ ದೇತ ನೋಡಮ್ಮ ನಿಕ ಬೇಲೆಣ್ಣತ ಮಗ ಒಂಜಿ ಗಾಡಿ ದೇತನೊಂದು ಅಮ್ಮ ಪನ್ಪೇರು ಸೊ ಗಾಡಿ ದೇತನಿ ಬೊಕ್ಕ ಶುರುವಾಪುನಿ EMI ಕಟ್ಟೆರೆ ಪಾಪ ಮ್ಯಾಗ ತಿಂಗಳು ಒನಗ ಸಂಬಳ ಇಜ್ಜಿಂದ ಟೆನ್ಷನ್ ಯಾರ ಶುರುವಾಪುನಿ ಟೆನ್ಷನ್ ಅಂದು ಪತ್ತಿ ಬೊಕ್ಕ ಫ್ರೆಂಡ್ ಒಟ್ಟಿಗೆ ಬರ್ಡ್ ಕೊಲ್ಲೊಂದು ಒಂಜಿ ಲೈಟ್ UB ಪಿಂಟ್ ಜತ್ತಂಡಾನ್ ಅಪ್ಪಗ ಟೆನ್ಷನ್ ಪೂರ ಮರತದು ಬಾರ್ಡ್ ಶುರುವಾಪುನವೇ ಕುಡಿ ಕತೆ ಈ ಕುಡಿ ಕತೆ ಜಾಸ್ತಿ ಆದ್ ಐ ಮೀನ್ ಪರ್ದು ಜಾಸ್ತಿ ಆದ್ ಕಕ್ಕೆರ ಶುರುವಾನಗ ಶುರುವಾಪುನೆ ಕಕ್ಕುನ ಕತೆ ಮೊನದನಿ ಹ್ಯಾಂಗ್ ಔಡ್ ಮಂಡದೆರ್ಪೆರೆ ತೀರುಚಿ ಅಪ್ಪಗ ಶುರುವಾಪುನು ತೂಲೆ ಯಾನ್ ಅವಳು ಬೇಲೆ ಮನ್ ಪೊಡಿತ್ತನು ಯಾನೊಂದು ಮಲ್ ಪೊಡಿತ್ತನು ಯಾನ್ ಅಂಚ ಮಲ್ ಪೊಡಿತ್ತನು ಮೆಂಟಲಿ ಅದು ಟೆನ್ಷನ್ ಶುರುವಾಪುನು ಸೊ ಈ ಟೆನ್ಷನ್ ನಮ್ಮ ಮಂಡೆಗೆ ಬತ್ತದು ನಮ್ಮ ಮಂಡೆನೇ ಬಿಚಿದ್ ಬೋಪ್ಲಾಗ ಅದು ಬೋತನು ಸೊ ಐಕೋಸ್ಕರ ನನದುಂಬುಗು ನಿಕ್ಲ ಈ ಟೆನ್ಷನ್ ಮಾತಾಡ್ಲ ಫ್ರೀ ಮಲ್ಪರೆ ಎಂಕುಲು ನಿಕ್ಲಿಲ್ಲಡೆ ಬರೋದಿಲ್ಲ ಒಂದು ಬಿಫೋರ್ ನ್ಯೂಸ್ ಪ್ರೆಸೆಂಟ್ ಮಲ್ಪುನ ಅಂಚಮಾತ ಕಥೆ ಓ ಪೂರ್ವ ಒಂದು ಈ ಸರ್ತಿ ಎನ್ನ ಬೊಡದಿಗಳ ಎಂಕ್ಲ ಡೈವರ್ಸ್ ಆಪುನ್ ವರದ ಏ ಅವಂಚಿ ಏ ದಾದಾ ನೀ ಸಂಸಾರ ನಾನು ಜೀಗುಜಾತಿ ಮಾರಿ ಏರ್ಲ ಜನಪ್ಪ ಎನ್ನ ಇಲ್ಲ ಬರ್ಬಿದ್ದೇನ ಎನ್ನ ಬಡದಿಜ್ಜಲ್ಲ ದಾದಿ ಧರ್ಮನ್ನ ಈ ನಮ್ನೆ ಪಾತೀರ್ನಿ ಅಪಗಂಡ ಎಂಕಲ ಇರ್ನ ಬಡದಿಗಲ ಕುಚುಂದು ಬನ್ಪನೀರಿ ಎಂಚಿನೊಂದು ಜನ ಮಾರಿ ನಮಗೆ ವರದ ಊರು ನಿಟಿ ಸುದ್ದಿ ಉಂಟು ಗೊತ್ತುಂಡ ನಿಮ್ಮಲ್ಲ ಆಂಟಿ ಒಂಗೆಲೆ ಆಂಟಿ ಒಂಗೆಲಿ ಅದೇ ಮತ್ತೆ ಪ್ರಥಮ ಪಾತ್ರ ಅಲ್ಲೇವಿ ಇರ್ನ ಬಡಿದ ಪ್ರಾಯದ ಮಲ್ಲ ಆರೋಗ್ಯಂಗೆ ಹಿರಿಯರತಿ ಆರೋಗ್ಯಂಗೆ ಮಾಮಿನ ಸಮಾನ ಇತ್ತಿಲ್ಲ ಕತ್ತ ಎನ್ನ ಬೊಡೆದಿ ಮಾಮಿನ ಸಮಾನ ಅಪಗಂಡ ಎನ್ನ ಮಗಲ್ ಅಲ್ಲಿ ಬಡಿದಿರ ಸಮಾನ ಎಂಜಿನ ಮಗಳು ಹೋಗ್ತೀನಿ ಮರ್ಲಿ ಮಿನಿ ಹಿಂಚ ಮಿನಿ ಪಾತ್ಯರ್ನ ವರದ ತೊರ್ತು ಗಿಡ ಪೆರ ಹೆಜ್ಜಿನ ತೊರ್ತು ಗಿಡ ಪುನಿ ಎನ್ನ ಮಗಳ ಅಲ್ಲ ಒಂದು ಒಟ್ಟಾರೆ ಪಾತ್ರವಲ್ಲಿ ಧರ್ಮನ್ನ ಒಂದು ಚಾಕೋರ್ಲಿ ಎಂಚಿ ಕರ್ಮ ಮರ ಏರೆ ಫೋನ್ ಬಂದು ಸೈ ಇರ್ಲೆಜ್ಜಿ ಸುರೂಕು ಈ ಕೊರೋನಾದ ಒಂದು ಯಾಡ್ ನಮ್ಮ ಎಡ್ಡೆಕ್ ಮೇ ಅವು ನಮ್ಮ ಗೊತ್ತಂಡ ಐಕ್ಯ ಬನ್ಪುನಿ ಪಾಪದಾಗೆ ಅನ್ಯಾಯ ಮಲ್ಪರ ಬಲ್ಲಿಂದು ಅವು ಆಡ್ ಬರ್ಪುನತ ನಮ್ಮ ಎಡ್ಡೆಕ್ ಬರ್ಪುನಿ ಗೊತ್ತಾನ ಎಡ್ಡೆ ಕರ್ಮ ಒಲ್ಲ ಕೊರೋನಾ ಬತ್ತು ಸೈತುಂಡ ಧರ್ಮ ಗೊಂಜಿ ಸಿಮ್ಮುಲಾಸ ಪೂಜ ಓ ಈ ಬಾರಿ ಸರ್ಲ ಮೈ ಈ ತೂಪಲಾಕಿದ್ದೆ ತೂಪಲಾಕಿದ್ದು ನೀರು ಮಾರ್ದೋರೆ ನಾನು ಅಲ್ಲ ಪನಿಯ ಅಂದಂದು ಧರ್ಮನೆಲ್ಲಿರು ವೈದ್ಯರು ಧರ್ಮನೆ ಉದ್ದತಿ ಒಂದಿಲ್ಲಿರು ಕೈ ಕೊರಸು ಬತ್ತುನು ಧರ್ಮನ ನಂದು ಆರ ಅನ್ಯಾಯ ಮಲ್ತದಿ ಅವು ಅನ್ಯ ನಿನ್ನ ಅಮ್ಮೆ ಮಲ್ತೀನಿ ಮಾರಿ ಅಲೋ ಪನಿಯ ಈ ಪನ್ ಇಂಚೆನೆ ಧರ್ಮನೆ ಚಾ ಮಲ್ತಂದಿಲ್ಲಿರು ಬೆಲ್ಲೆ ಡಬ್ಬೆದೈ
ವರದ ಚಾ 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 ವರದ ಯಾನ್ ಯಾಕಾರ್ಚಿತು ಒಂದುಲ್ಲ ಮೇ ಈ ಫೋನ್ ಹೇಳಮೆ ಪಾತಿರ್ನಿ ಅವ್ ಲವ್ ಅಡ ನಮ್ಮ ಏ ವರದ ಮೇ ಯಾನ್ ಮುಲುಪುನಗ ಈಗ ಬೋದು ಲವ್ ಆಡ ಪಾತಿರೋದ್ರಿಗೆ ಸ್ವಯಂಡ ಮೆನಿಕ್ ಅವ್ ಲವ್ ಎನ್ನತ್ತು ಫ್ರೆಂಡ್ ನ ಈ ಮಲ್ಲ ವಿಕೃತ ಮೇ ಹೆಚ್ಚಿನ ವಿಕೃತ ಓ ದೇವ್ರೆ ನಿನ್ನ ಜಾಗ್ರತೆ ಅನ್ಕೊಡು ಊರ ಬೋದು ಪಾತಿರೋದು ಅತ್ತೆ ಧರ್ಮಣ್ಣ ತಾನೆ ಚಾ ಬರ್ಲಾಕತ್ತನು ಧರ್ಮಣ್ಣ ಯಾರು ಇಡಂಜಿಗೆ ನೋಡ ಕೇಳ ಅದೇ ಧರ್ಮಣ್ಣ ಈಗ ಮಿಲಿಟರಿ ಇರ್ತಾರದ ನಾ ಬರ್ತೀನಿ ಬರ್ತೀನತ್ತು ಮೇ ಅವಾಗ ಮೋಸ್ಟ್ಲಿ ರಿಟೈರ್ಡ್ ಏನತಿ ಅವಾಗ ಆಕುಲೆ ಕಡಪುಡಿ ಸರಿ ಏನಂದ್ರೆ ಮಿಲಿಟರಿದ ಕಡಪುಡಿ ಅನ್ನಲ್ಲ ಕೊಂಚ ಆಪರೇಷನ್ ತೆಗೆದ ಮೇ ಅಪೆಂಡಿಸ್ ಅತ್ತಲಿ ಬರ್ದ ಇದ ಸೈಪ ವರದ ಕಣ್ಣು ಕುಟ್ಟುತ್ತೆ ಮಾಡಿ ಆಪರೇಷನ್ ಮಾಡ ಅವತ್ತು ಆಪರೇಷನ್ ಈ ಮಲ್ಕೊಂಡ ಏನ ಬೇಲೆ ಇಂಜಿನ ಗೊತ್ತನ ಎಲ್ಲೇ ಪುಲ್ಯ ಕೊಳಗು ನೆಲ ಬಲ್ಪು ಲಕ್ಕದು ಈ ಜ್ಯೋತಿಗೆ ಓಡು ಈ ಇಂಚಿನ ಬಾಧ್ಯತೆ ಮಾರೆ ಜ್ಯೋತಿ ಪೋಪು ನಂದು ಐಕೆ 47 ದಿನ ಮಾಲೆ ಪಾಡೋಡು ಸಾರಿ 48 ದಿನ ಮಾಲೆ ಪಾಡೋಡು ವೃಥ ಮಲ್ಪೋಡು ಬೊಕ್ಕ ಜ್ಯೋತಿ ಪೋಡು ಕುಡ್ಲದ ಜ್ಯೋತಿ ಕುಡ್ಲದ ಬಲ್ಲೆ ಕುಡ್ಲದ ಜ್ಯೋತಿ ಪೋಡು ಪೋಡು ಅಲ್ಪ ಒಂಜಿ ಫ್ಲಾಟ್ ಫ್ಲಾಟ್ 87 ನಂಬರ್ದ ಫ್ಲಾಟ್ಗೆ ಪೋಡು ಹಾ ಸರಿ ಓದು ನಿನ್ನ ಕೈಟ್ ಒಂಜಿ ಸಾಧನ ಕೊರ್ಪೆ ಎನ್ನ ಕೈಟ್ ಒಂದು ಸಾಧನ ಕೊರ್ಪೆ ಈ ಅಡೆ ಪೋದು ನಿಕ್ಕೊಂಜಿ ಕೋಡ್ ವರ್ಡ್ ಉಂಡು ಸಬ್ಬಾಸ್ ಮಾರಿ ಮಿಲಿಟರಿ ತಂದು ಸತ್ಯ ಎನ್ನ ಕೈಟ್ ಸಾಧನ ಇಜ್ಜಿನ್ ಎನ್ನ ಕೈಟ್ ಉಂಡು ಮಾರೆ ಕೋಡ್ ವರ್ಡ್ ಐದು ಬಕ್ಕ ಫ್ಲಾಟ್ ದ ಉಲಾಯರ್ದ ಒಂಜಿ ವಾಯ್ಸ್ ಬರ್ಪುನು ಉಳ್ಳಾಯಿರ್ದು ಒಂಜಿ ವಾಯ್ಸ್ ಬರ್ಪುನು ಪಿರ ಪೋಲಿ ಪಿರ ಪೋಲಿ ಅಪ್ಪಗ ನೀನು ಪಕ್ಕಸಿದ್ದೆ ಪಿರ ಯಾರು ಅವಳ ಕೋಡ್ ವರ್ಡ್ ಸೂಪರ್ ಮಾರಿ ಈ ಸಾಧನ ಕೊರ್ಪೆ ಆರ್ನಿಕ್ ಪೇಮೆಂಟ್ ಕೊರ್ಪೇರು ಪೇಮೆಂಟ್ ಸೂಪರ್ ಐಸರಿ ಏದು ಲಕ್ಷ ಕಟ್ಟಲ್ವ ಇವತ್ತು ಲಕ್ಷತ್ ಮೇ ಕೋಟಿದ ಕೋಟಿ ಹತ್ತು ಬೊಗ 150 ರೂಪಾಯಿ ಅವೇನು ಪತನ್ ಸೀದಾ ಬತ್ತನ ಅವ ಆತಕ್ಕೆ ಕೊರ್ದು ಗಡಪುರ ಸಾಧನದ ನಾಲ್ ತೆಕ್ಕಿದ್ದಿರತ ಗಟ್ಟಿಲ್ಲ ಕೋರಿದ ಕಸಿ ಯಾನಿ ಪೀಸುದ ಅಂದಾಜು ಮಲ್ ಬಡಿತ ಲಕ್ಷ ಗಟ್ಟಲ್ವ ಇವತ್ತಿಗೆ ಅತಿ ಇರು ಮಿಲಿಟರಿ ಇತ್ತಾರತ ಇದೆಲ್ಲ ನೀವು ಮಿಲಿಟರಿ ದೀತಿರತ್ತ ಓ ಮಿಲಿಟರಿ ಬಣ್ಣ ಆ ಗಾಡಿ ಹತ್ತು ಬೊಗ ಮಿಲಿಟರಿ ಓಟೆ ಹತ್ತು ಕೆಲವರು ಮಾತ ಇಂಚೇನೆ ಎಲ್ಲೆಲ್ಲ ವಿಷಯ ಎಲ್ಲ ಮಲ್ಲ ಮಲ್ಲ ಅಂತ ಪಾತೀರಿ ಅಂಡ ಇನಿ ನಮ್ಮೊಟ್ಟಿಗೆ ಒಪ್ಪುನಾರಿ ಇತ್ತಿನೇನೆ ಇತ್ತಿಲಕನೆ ಪನ್ಪುನಾರಿ ಕಲಾವಿದರನ್ನ ಬೆರಿ ಬೊಟ್ಟುದು ಕಲಾವಿದರನ್ನು ತೋಜಾವುನ ಒಂಜಿ ತುಳುನಾಡ್ದ ಬಾರಿ ಮಲ್ಲ ಅದ್ಭುತ ನಿರ್ದೇಶಕೆ ಅಂಚೆನೆ ಸಾಮಾಜಿಕ ಡ್ರಾಮನೆ ತುಳುನಾಡು ಬಲ್ತೊಂದಿಪ್ಪುನಾಗ ಪೌರಾಣಿಕ ಡ್ರಾಮದ ಬೆಲೆದಾದ ಅವೆತ ಕಲೆದಾದಂದು ತೋಜೈನ ತುಳುನಾಡದ ಬಾರಿ ಮಲ್ಲ ಡೈರೆಕ್ಟರ್ ವಿಜಯ್ ಕುಮಾರ್ ಕೋಡೆಲ್ ಬಾಯ್ ಸರ್ ಅಂಚೆನೆ ಅರ್ನ ಆತ್ಮೀಯೆ ಮೇರೆ ತಮಿಳುನಾಡು ಮೋನಿಗೆ ಬನ್ನಬಾರ್ದು ತುಳುನಾಡ್ದ ಪಿಕ್ಚರ್ದ ರಂಗಡ ಆಕ್ಟ್ ಮಲ್ತದು ಕನ್ನಡ ಸೀರಿಯಲ್ ಆಕ್ಟ್ ಮಲ್ತಿನ ತುಳುನಾಡ್ದ ಮಾಮಲ್ಲ ಪ್ರತಿಭೆ ಸ್ವರಾಜ್ ಶೆಟ್ಟಿ ಪ್ಲೀಸ್ ವೆಲ್ಕಮ್ ಟು ಅವರ್ ಶೋ ವಿಜಯ್ ಕುಮಾರ್ ಕೋಡೆಲ್ ಬೈಲ್ ಸರ್ ಅಂಡ್ ಸ್ವರಾಜ್ ಶೆಟ್ಟಿ ವರದ ಕೊರೋನಾ ಸ್ಟಾರ್ಟಿಂಗ್ ನಾಚಿಗೆಟ್ಟಿ ಸರ್ ಬಲಿ ಕುಲಿ ಸರ್ ಕುಲಿ ಸರ್ ಬಲಿ ಸರ್ ಇನ್ನೀರೇಗ್ಲೇ ನಡೆ ಬರ್ತದೆ ಮಸ್ತ್ ಖುಷಿ ಆಯ್ತಾನೆ ಈ ಇಲ್ಲಾಗಿ ಇನ್ನೊಂಜಿ ಕಾಲ ಬೈದಂದೆ ಬನ್ನ ವಿಜಯನೆಲ್ಲ ಸ್ವರ ಶೆಟ್ಟಿಲ ಗುರು ಶಿಷ್ಯರು ಸುರೂತಾನಿ ಬರ್ತದೆ ಎಂಕ್ಲೆ ಇಲ್ಲಾಡೆ ಕುಲ್ದಿರಿ ಸೊ ಎಂಕ್ಲೆ ಮಸ್ತ್ ಖುಷಿ ಆಗ್ತದೆ ಸರ್ ದಯ ಬನ್ನಾಗ ಎಂಕ್ಲೆ ಇಲ್ಲಾಡೆ ನಿಮ್ ಬಾರಿ ಮಲ್ಲ ರಡ್ಡು ಬೊಳ್ಳಿಲ್ ಬೈದಿರಿ ಇರ್ದತಿ ಕೊರ್ಲಿ ಸರಿ ಚಾ ಎನ್ನ ಚಾ ಬರ್ ಲಾಯಗುಣ ಕಡೆ ಬಂದ್ಪುನಿ ಸಕ್ಕರೆ ಬರ್ತದೆ ಒಂದು ಸಕ್ಕರೆ ಬರ್ತದೆ ಬರ್ಲಿ ಬರ್ಲಿ ಎನ್ನ ಬಾರ್ಲಾಗದ ಚಾ ಕಡಕ್ ಚಾ ಬರ್ಲಿ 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 ಲಾಯಕದ ಚಾ ಚಾ ಸೂಪರ್ ನಾವು ಜಾಸ್ತಿ ಪೇರ್ ಬಾರ್ದು ಈಗ ಗೊತ್ತಾ ಮುತ್ತಾರೆ ಚವರಚ್ಚಿ ಕೊಡ್ಲಿ ಮಾರೆ ಅರ್ಧ ಚಾ ಬರ್ದಿತ್ತು ಗೆಸ್ಟ್ ನಗ್ಲಿ ಅರ್ಧ ಚಾ ಬರ್ದಿತ್ತು ನೀರು ಮಾರೆ ಈ ಕುಲ್ಲಿ ಅಮ್ಮನ್ ಬಂದ ಚಾ ದುರಿ ನಿಕ್ಕ ಗೊತ್ತಾಬ್ಜಿ ವಿಷಯದ ಪ್ರಮೋಷನ್ ಪ್ರಮೋಷನ್ ಎನ್ನ ಚಾತ ಅಂಗಡಿಗೆ ವಿಜಯ್ ಕುಮಾರ್ ಕೊಡಿಯಲ್ವೆಲ್ಲ ಸ್ವರಾಜ್ ಶೆಟ್ಟಿಲ ಬೈದಿರ್ ಬಂದು ಎನ್ನಂಜಿ ಅಂಗಡಿದು ಪ್ರಮೋಷನ್ ಸೂಪರ್ ಧರ್ಮಗು ಪ್ರಮೋಷನ್ ಮಾರೆ ದೇ ವರದ ಯಾ ಚಾಮಂತ ಮಗ ಚಿಮಿದೇನಿದ್ದೆ ಚಾ ಜಾತಿನಿ ಬೆಂದರ್ದ ಕಾಯಿಲ್ ಈ ಕರೆಂಟ್ ಬಿಲ್ ಬಣ್ಣ ರಪ್ಪ ನೆನ್ಪಂಡ್ಯ ಇತ್ತೆ ಕೊರೋನಾತ ಇತ್ತೆ ಕರೆಂಟ್ ಬಿಲ್ ಅರ್ಧ ಕಟ್ಟರೇತ ಅರ್ಧ ಕಟ್ಟರೆ ಉಂಡು ಕರೆಂಟ್ ಬಿಲ್ ಉಂಡು ಇತ್ತೆ ಕರೆಂಟ್ ಬಿಲ್ ಕಟ್ಟರೆ ನೀರು ಉಂಟು ಬಿಲ್ ಉಂಟು
ಕರೆಂಟ್ ಬಿಲ್ ಅರ್ಧ ಕಟ್ಟೆ ಎಂಚ ನಿಂಗೆ ಗೊತ್ತೈತಿ ಗೊತ್ತುಂಡ ಗೊತ್ತುಜಾ ದೇವರನಾಜ್ ಗೊತ್ತು ಏನಿಲ್ಲ ಗೊತ್ತುಜಾ ಗೊತ್ತುಜಿ ಸಿಂಪಲ್ ಏನ್ ತೋಜಾ ಇದಕ್ಕೆ ಬಿಲ್ ಕೊಡ್ಲಿ ನಿಂಗೆ ಗೊತ್ತುನ ಏ ಬಾ ಯಾನ್ ಐಟು ಸರ್ ಆತ ಯಾನ್ ಲೆಕ್ಕ 35 ಎತ್ತು ನಾನು ನೆಟ್ ಬರೋ ಸರ್ ಇದು ಬಿಲ್ ಆತಿ ನೀನಿತ್ತೀರ ಅರ್ಧ ಕಟ್ಟಲತಿ ಅರ್ಧ ಕಟ್ಟಲಿ ಇರ್ನ ನಾಲ್ನೇ ನಾಟಕ ಉಂಡತಿ ವೈಕಲ್ ಒಂದಿನ ಹಾಕಲು ಅಲ್ಲಿ ಅವಿ ರೆಡ್ಲ ವೈಕಲ್ ಒಂದಿನ ಹಾಕಲು ಹಾಗೆ ನಂಗಿದು ಬಂದು ಮಾತಿರ್ಲ ಲಾಕ್ಡೌನ್ ಇಲ್ಲ ಅಲ್ಕೊಳ್ದು ತೋರಾತಿರ್ ಬಟ್ ವಿಜಯನ್ ಅಂತೂ ಅಂಚೆನೂ ಇಲ್ಲೇರು ಸರ್ ನೆತ್ತ ಕಾರಣದ ಸರಿ ಕಾರಣದ ಬಂಡ ಎನ್ನ ಏಜಿ ಬೊಕ್ಕ ವೆಯ್ಟ್ ಕೆಜಿ ಉಂಡತೆ ಒಂಜೇ ಲೆಕ್ಕ ಪಡೊಂದು ನಾನು ಮೇಂಟೈನ್ ಮಾಡ್ತೀನಿ ಈ ಪ್ರಾಯ ಇಲ್ಲ ಸರಿ ಇವ್ರು నేను ಮೇಂಟೈನ್ ಮಾಡ್ತೀನಿ ಬೈದಾರ ಮಸ್ತ್ ಖುಷಿ ಅನ್ ಇವ್ರು ಮಸ್ತ್ ಯಾನು ಎಲ್ಲೆಡ್ ನಿಂಚಲ್ಲಿ ಡ್ರಾಮಾ ತುಪ್ಪೆ ಸರ್ ಬಟ್ ಡ್ರಾಮಾ ತೂನಾಗ ಪೋಸ್ಟರ್ ಇರ್ನ ಫೋಟೋ ತೊಂದೆ ಸರ್ ಪೋಸ್ಟರ್ ಇರ್ನ ಡ್ರಾಮಾ ಒಲ್ಪೋಪುಂಡು ಅಲ್ಪ ಎಂಕುಲು ಪ್ರತ್ಯಕ್ಷ ಅಪ್ಪ ಡ್ರಾಮಾ ತೂನಾಗ ವಿಜಯನ್ನಿ ಪಿರಾಡು ಕುಲ್ಲು ಒಂದು ಅಪಗೆಂಚೆತ್ತರ ಇತ್ತೆಲ್ಲ ಅಂಚನೆ ಸಪೂರೊಲ್ಲೇರು ಬೊಕ್ಕಲಿಡ ಖುಷಿ ಅಪ್ಪ ಸರ್ ಈ ರೀತಿ ಜೀನ್ಸ್ ಪ್ಯಾಂಟ್ ಪಾಡ್ನ ಯಾನಂತ ತೂತುಚಿ ಅವೇ ಫಾರ್ಮಲ್ ಡುಲ್ಲರ್ ಅವು ದಾಗ್ ಸರ್ ಆ ಸರಳ ವ್ಯಕ್ತಿತ್ವ ನೀರು ದಾಗ್ ಲೈಕ್ ಮಾಡ್ಕೊಂಡು ಜೀವನ ಉಂಡತೆ ಅಪ್ ಆ್ಯಂಡ್ ಡೌನ್ ಒಪ್ಪುಂಡು ಯಾಪಲ್ಲ ಎರ್ತೆ ಜಪ್ಪೆಲು ಒಪ್ಪುಂಡು ಸತ್ಯ ಸರ್ ಇರು ಸರಳವಾದ ಬದುಕೊಂದಿತ್ತಂಡ ಈ ಜಪ್ಪೆಲ್ ಬನ್ನಾಗ ಉಂಡತೆ ಇರೆಗ ಆಯ್ತ ವ್ಯತ್ಯಾಸ ಇರೆಗ ಗೊತ್ತಾಗೋಜಿ ಉದಾಹರಣೆ ಐತೆ ಕೊರೋನಾ ಉಂಡು ಎಂಕ್ಲೆಗ್ ಇಂಚ ಕೊರೋನಾದ ಲೆಕ್ಕನೆ ಎಂಕ್ಲೆಗ್ ಬದುಕದು ಸರಳವಾದ ಬದುಕದ ಎಂಕ್ಲೆಗ್ ಅಭ್ಯಾಸ ಇತ್ತು ನಡೆದವರ ಕೊರೋನಾ ಬತ್ತಂಗ್ಲ ಎಂಕ್ಲೆಗ್ ಮಾತೊಂಜಿ ಮಲ್ಲ ವ್ಯತ್ಯಾಸ ತೋಜಿ ಸರಳವಾದ ಬದುಕದಿತ್ತಂಡ ಇರೆ ಕಷ್ಟ ಬನ್ನಾಗಲ್ಲ ಇರು ಕುಗ್ಗುಜಾರ ಇರ್ನಿ ಸರಳ ವ್ಯಕ್ತಿತ್ವ ಅನ್ಸುದು ತೂದ್ ಸರಿ ಏರ್ಲಂಜಿ ಮಕ್ಕರ್ ಮಲ್ತಿದ್ಯಾರ ಆ ಜನ ದಾದ ಮಾರ ಮಲ್ಪೇರ್ ಅವು ಅಪಗಿರಿದಲ್ಲ ಬೇಜಾರಾದಿದಲ್ಲ ಬೇಜಾರಾದಿ ಇರ್ಗೆ ಹ್ಯಾಪಿ ಎಲ್ಲ ಒಂದು ಸರ್ ನಿಜವಾಯಿನ ಸರ್ ಬೊಕ್ಕೊಂಜಿಗೆ ನೋಡಿದ್ ಪುನಿ ಈ ಸರಳ ವ್ಯಕ್ತಿತ್ವದ ನಡುಟು ಇರಾಗ ಈ ಸಮುದ್ರದ ಮುತ್ತೊಲ್ತದಿಕ್ಕ ಸರ್ ಒಂದು ಮುತ್ತು ಎಂಚಿನ ಅಂದ್ ಪಂಡ ಒಂದು ಬೈದಿನಿ ಎಂಜಿನ ಅಂದ್ ಪಂಡ ಅವ್ರು ದೂರದ ಊರುಡಿತ್ತೇರು ಅವ್ರು ಬೈದಿನಿ ಒಂಜಿ ಸಿನಿಮಾಡ್ ಆ್ಯಕ್ಟ್ ಮಲ್ಪೋಡು ಸೀರಿಯಲ್ಡ್ ಮಲ್ಪೋಡು ಮನ್ಪನ ಒಂಜಿ ಉದ್ದೇಶಡಾರು ಮ್ಯಾಂಗ್ಳೂರ್ ಎಂಟ್ರಿ ಆತಿನಾರು ಅಪ್ಪ ಏರಾರಿಗೆ ಪಂಡೇರಿಗ ಇಂಚಿನಡೆಗೆ ಪೋ ಅವ್ಲು ಇತ್ತನು ನಡ ಇವಳಣ್ಣ ಒಂಜಿ ದಿಕ್ಕಿಗೆ ಸೇರೋ ಚಾನ್ಸಸ್ ಉಂಡು ಅಂಚೆ ನಾಡೊಂದು ಬತ್ತರೆ ಇಂಕಿರ್ನ ಡ್ರಾಮಾ ಅವ್ರಿಗೆ ಬೇತೆ ಡ್ರಾಮಾ ಟೀಮಡ್ ಆಫರ್ ಇತ್ತಂಡು ಬಟ್ ಅವ್ರಿಗೆ ಎನ್ನೊಟ್ಟಿಗೆ ಉಪ್ಪೋಡು ಬಂದಿತ್ತು ನಂಚ ಜಾಯ್ನ್ ಆಯ್ರು ಋಣಾನುಬಂಧ ರೂಪೇಣ ಪಶುಪತ್ನಿ ಸಿನಿಮಾಗೆ ಹೋಯ್ರು ಸೀರಿಯಲ್ಗೆ ಹೋಯ್ರು ಇತ್ತೆ ಬತ್ತದ ಒಂಜಿ ತುಳುಟು ಒಂಜಿ ಹಿಟ್ ಡ್ರಾಮಡ್ ಗುಳಿಗನ ಪಾತ್ರಡಾರು ಇಡೀ ತುಳುನಾಡದ ಜನಕ್ಕೆ ಒಂಜಿ ಡ್ರಾಮಡಾರು ಮನಸ್ಸಿಗೆ ಸರ್ ಎರಡಂಜಿಕೆ ನೋಡು ಇದು ತಮಿಳ್ನಾಡು ಒಂಜಿ ಮೂವಿ ಮಲ್ದಾರ ಸರ್ ಐದು ಬೊಕ್ಕ ಇದು ತುಳುನಾಡಿಗೆ ಬರ್ತಾರೆ ಮೂಲ ಒಂಜಿ ಮೂವಿ ಮಲ್ತಾರೆ ಇತ್ತ ಡ್ರಾಮಾಡ್ ಪ್ರಸ್ತುತವಾದ ಮಲ್ತೊಂದಿದ್ದಾರೆ ಸರ್ ಎಂಚೇತನ್ ಸರ್ ಇನ್ನ ಜರ್ನಿ ಎಂಚೇತನ್ ಜರ್ನಿ ಪಂಡ ಅರ್ಬನ್ಲಗ ನಾನು ಮೂವಿ ಇಂಕ್ ಡ್ರಾಮಾಡ್ ಪುರ ಮನ್ಪುನ ಪ್ಲಾನ್ ಇತ್ತಜಿ ನಾನು ಇಡೇ ಬತ್ತದ ಮೂಲು ಅಪ್ಪ ಬನ್ನಾಗ ಪೂರೆಲ್ಲ ಬಂದಿತ್ತೇರು ಹೊರಡಿದ್ರ ಸ್ವಲ್ಪ ಅನ್ಪಿನ ಒಂಜಿ ಹಿಟ್ ಆತನ ಮೂವಿ ಸೊ ವಿಜಯನ ನಡೆಪೋ ವಿಜಯನ ದಾದ ಒಂಜಿ ಮನ್ ಪೇರು ಬಂದು ನಾನು ಮೇರ್ ಪನ್ಲಕ್ ನಾಡ್ದು ಮಸ್ತ್ ಡ್ರಾಮಾ ಟೀಮ್ ದಕ್ಕಳ ಪಾತಿರದಿತ್ತ ಅಪ್ಪ ಅಡ ಇಂಕ ಡ್ರಾಮಾ ಬರ್ರ ಇತ್ತಿಜಿ ಇಂಕ ಮೂವಿ ದಾದನ್ಲ ಮನ್ಪೊಡು ಫಸ್ಟ್ ಮೇರೆ ಮೀಟ್ ಆತಿಲ್ಲ ನಾನು ಮೂವಿ ಮನ್ಪೊಡು ಪನ್ಪಿನಿಗೆ ಅಂಡ ಮೇರ್ ಬೊಕ್ಕ ಒಂಜಿ ಮೇರ್ ಪಂಡೇರು ಮೂಲು ಕುಡ್ಲಾಡು ಡೈರೆಕ್ಟ್ ಸಿನಿಮಾಡ್ ಎಂಟ್ರಿ ಆಯ್ಪೆಟ್ಟಿಗೆ ಹಿಟ್ ಆಪು ಜರಿ ಇರ್ಲ ಮೂಲು ನಾಟಕದ ಕೊಲ್ಲಿ ಸ್ಟಾರ್ ನಕಲು ಮೂಲು ಏರೆಲ್ಲ ಗೆನ್ಪು ಜೇರು ಫಿಲ್ಮ್ ಇಂಡಸ್ಟ್ರಿ ದಕ್ಲಿ ಎಂಬುದು ನಮಗೆ ಅಂಡ್ ಓಕೆ ಚೂರು ಫೇಮ್ ಬರೋಡಂದ ನಾಟಕ ಆಡ್ಪರು ಮನ್ಪೊಡು ఒక ಬಾಕಿದ ಪೂರೆ ನಾಟಕ ಆ ಟೈಮ್ ಎಲ್ಲಿ ಪುನಃ ತೂದಿತ್ತೆ ಒಂಜಿ ಹೀರೋಯಿಸಮ್ ಬಂದು ಉಪ್ಪುನು ಮೆರ್ನ ಡ್ರಾಮಾ ಟೀಮ್ ಮಾತ್ರ ಪಂಡ ಒಂಜಿ ಹೀರೋಗು ಎಡ್ಡೆ ರೋಲ್ ಕೊರ್ಪಿನ ಮೆರ್ನ ಟೀಮ್ ದಕ್ಕಲು ಮಾತ್ರ ಬೇತೆ ಟೀಮ್ ಪೂರ ಕಾಮಿಡಿ ಸೀಕ್ವೆನ್ಸ್ ಅಂಚೆನೆ ಪೋಂದು ಉಪ್ಪುಂಡು ಹೀರೋ ಒಂಜಿ ನಾರ್ಮಲ್ ಅದು ಪೇರು ಬೇಕು ಮೆರ್ನೆಟ್ ಹೀರೋಗು ಸಾಂಗ್ ಉಪ್ಪುಂಡು ಹೀರೋಗೆ ಒಂಜಿ ಸಪ್ರೇಟ್ ಟ್ರ್ಯಾಕ್ ಉಪ್ಪುಂಡು ಒಂಜಿ ಲವ್ ಉಪ್ಪುಂಡು ಒಬ್ಬರು ಉಪ್ಪುಂಡು ಸಿನಿಮಾದಲ್ಲ ಇತ್ತು ಸೊ ಯಾನ್ ಮೇರ್ನ ಟೀಮ್ ಜಾಸ್ತಿ ಪ್ರಿಫೇರ್ ಮಂತೆ ಸೊ ಐದು ಬೊಕ್ಕ ಇರೆಗೆ ಡ್ರಾಮಾ ಮಂತೊಂದೆ ಪೋಯ ಐದು ಬೊಕ್ಕ ಕೂಡ ಬರ್ಕೆ ಮನ್ಪಿನ ಒಂಜಿ ಮೂವಿ ಬರ್ತಂದೆ ಸಿ ನೈಟ್ ಆ್ಯಕ್ಟ್ ಮಂತೆ ಅವು ಮೆರ್ನ ಕೇರ ಬಿಡಿ ತೆಗೆದಿನ ತುಳುನಾಡು ಮಲ ಮಸ್ತ್ ಟ್ಯಾಲೆಂಟ್ ಉಳ್ಳೇರು ಅಂಚಿನ ಟ್ಯಾಲೆಂಟ್ ನಾಕ್ಲೇನೆ ಎಂಕುಲು ಇಡೀ ಎತ್ತೊಂದು ಬರ್ತದೆ ಅಕ್ಲ ಟ್ಯಾಲೆಂಟ್ ನಿಖಿಲೆಗೆ ಪರಿಚಯ ಮಾಡ್ಕೊಂಡು ಒಂದು ಎಲ್ಲಿಯ ಬೇಲೆ ಮತ್ತದಿಲ್ಲ ಸೊ ಇನ್ನಿ 2 ಜನ ಟ್ಯಾಲೆಂಟ್ ನಕಲು ಇಡೇ ಬರ್ಪೇರು ಸೊ ಅಕ್ಲ ಪುದರದ ಬಂದಾಗ ರಾಜೇಶ್ ಬೊಕಾರ್ನ ಸ್ಟೂಡೆಂಟ್ ವೆನಿಲಾ ಮಣಿಕಾಂತ್ ಸೊ ಅಕ್ಲೇನು ಈ ಕಾರ್ಯಕ್ರಮಕ್ಕೆ ಮೋಕಿಡೆ ಎದುಕೊಂದೊಂದಲ್ಲೇ
ಈ ಯೋಗದ ಬಗ್ಗೆ ಈರ್ದಾದ ಬಂದ್ಬಿಡ್ ಸರ್. ಆ್ಯಕ್ಚುಲಿ ಯೋಗ ಆರೋಗ್ಯಗೆ ಅಂದು ಮಾತೆಲ್ಲ ಮನ್ಪೇರು ಒನ್ ಆಫ್ ದ ಪಾರ್ಟ್ ಯೋಗ ವ್ಯಾಯಾಮ ಅನ್ಪೋಡಂದಿಜ್ಜ ಆರೋಗ್ಯಗೆ ಎಕ್ಸಸೈಸ್ ಮಂತಲ್ಲ ಹಾಕೊಂಡು ಅಣ್ಣ ಮನಸ್ಸು ಕಂಟ್ರೋಲು ಪರ್ಮನೆಂಟ್ ಸುಖ ಬೋಡಂಡ ಯೋಗ ಮೇನ್ ಐಟ್ ತಿಕ್ಕನೇಟ್ ವೈಟ್ಲ ತಿಕ್ಕಂದು. ಸೂಪರ್ ಸರ್ ಸೂಪರ್. ಈ ಯೋಗ ದಾದಾಪುರ ಕಲ್ತೇವೆ ಸರ್ ಇದು ಹಠ ಯೋಗನು PG ಡಿಪ್ಲೊಮಾ ಯೋಗ ಮಂತೆ PG ಅದರ ರಿಲೇಟಿವ್ MA ಫಿಲಾಸಫಿ ಅಂತದೆ ಆಯ್ತಾ ಸರ್ ಇನ್ನು ಕ್ವಾಲಿಫಿಕೇಶನ್ ಅದ ಸರ್ MSc ಕೆಮಿಸ್ಟ್ರಿ BSc B.Ed MA ಫಿಲಾಸಫಿ ಜೂಡೋ ಬ್ಲ್ಯಾಕ್ ಬೆಲ್ಟ್ ಮಾರ್ಷಲ್ ಆರ್ಟ್ಸ್ MMA ಬ್ಲ್ಯಾಕ್ ಬೆಲ್ಟ್ ಜೂಡೋ ಮಂಗಳೂರಲ್ಲಿ ಕಡಿಮೆ ನನ್ನ ಸ್ಟೂಡೆಂಟ್ ಫಸ್ಟ್ ಲೇಡಿ ಜೂಡೋ ಸರ್ ಇದು ಈತ್ ಮಾತ್ರ ಕಲ್ಪನಾ ಎಂಗ್ಲು 10ನೇ ಕ್ಲಾಸ್ ಬಾರಿ ಬಂಗಡ ಭಾಷೆ ಆತೀನಿ ನಾನು ಈತ್ ಬರಕೆ ಅಂತದ್ದು ಸರ್ ಸರ್ ಮ್ಯಾಮ್ ಇರ್ನ ಕ್ವಾಲಿಫಿಕೇಶನ್ ನಾನು ಬ್ಯಾಚುಲರ್ ಆಫ್ ಇಂಜಿನಿಯರಿಂಗ್ ಇನ್ ಸಿವಿಲ್ ಇಂಜಿನಿಯರಿಂಗ್ ಮೂಲೆ ಕುಡ್ಲಾಡ್ ಸೇಂಟ್ ಜೋಸೆಫ್ ಇಂಜಿನಿಯರಿಂಗ್ ಕಾಲೇಜ್ ಫೈನಲ್ ಇಯರ್ ಮುಂದೆ ತಮಿಳ್ನಾಡಿಗೆ ಅರ್ಧನಾರಿ ಬಂದ್ಬಿಟ್ಟು ಮೂವಿ ಮಲ್ತಿದ್ದಾರೆ ಅಲ್ಪದ ಎಕ್ಸ್ಪೀರಿಯನ್ಸ್ ಸಿಗ್ಲ ನಮ್ಮ ಕುಡ್ಲದ ಮೂವಿಗಳಪ್ಪನ ಎಕ್ಸ್ಪೀರಿಯನ್ಸ್ ಸಿಗ್ಲ ಡಿಫ್ರೆನ್ಸ್ ಅದೊಂದು ಸರ್ ಇರ ಕುಡ್ಲದ ಮೂವಿ ಪಂಡ ಯಾನ್ ಆಕ್ಟ್ ಮಂತದಿನ ಒಂಜಿ ಬರ್ಕೆ ಮಾತ್ರ ಅದೇ 5 ಬೊಕ್ಕ ಮಂತದಿನ ಎಂಕಲ್ ಒಂಜಿ ನಾರ್ಮಲ್ ಟೀಮ್ ಇಡು ಬೊಕ್ಕ ಮೇರ್ನ ಮೂವಿ ಯಾನ್ ಎಂಕಲು ಇಂಚ ಇದೇ ವರ್ಕ್ ಮಂತಿತ್ತ ಬಟ್ ಅವು ಇರೆಗ್ ಯಾನ್ ಮಂತದಿನ ಪಂಡ ಯಾನ್ ವಿಜಯ್ ಸಾಯಿ ಪನ್ಪಿನಾರೆ ಅರೆ ಆ್ಯಕ್ಚುಲಿ ಜಯಲಲಿತನ ಲ್ಯಾಂಡ್ ಡೀಲರ್ ಆದಿತ್ತೇವೆ ಸೊ ಅವು ಹೈ ಬಜೆಟೆಡ್ ಮೂವಿ ಫಸ್ಟ್ಗೆ ಹೈ ಬಜೆಟ್ ಮೂವಿ ಪನ್ನಾಗ ಎಂಕ್ಲು ಒಂಚೂರು ತರೆಟ್ ಆಡಾಡ್ದಿತ್ತು ಎಂಕ್ಲೆ ಫಸ್ಟ್ಗೆ ಕ್ಯಾರವನ್ ಕೊಡ್ದಿತ್ತು ಹೈ ರೆಮ್ಯುನೇಷನ್ ಮೊಕ್ಕ ಪೂನ ಬನ್ನ ಪುರ ಕೊಡೆ ಸೊ ಎಂಕ್ ಅಪ್ಪಗ ಆದಿತ್ತು ನೋ ಲೈಫೇ ಇಂಚೆನೆ ಆಕ್ಟರ್ ಲೈಫ್ ಪಂಡಂದುವೆ ಕೊಡೆಟ್ಟೆ ಬರ್ಪೇರಿ ಮೇಕಪ್ ಮ್ಯಾನ್ ಕ್ಯಾರವನ್ ಪೂರ ಅಪ್ಪಗನೆ ಎಂಕ್ ಏನಪ್ಪಗನೆ ಅವು ಆಯ್ ಬೊಕ್ಕ ಅವು ರಿಲೀಸ್ ಗೊಂತ ಪ್ರಾಬ್ಲಮ್ ಅನ್ನೊಂದು ಪ್ರಾದಂಡು 5 ಬೊಕ್ಕ ಹೆಂಗೆ ಗೊತ್ತೇನು ಇಜ್ಜಿ ಸಿನಿಮಾದ ಕುಡೊಂಜಿ ಫೇಸ್ ಉಂಡು ಬರ್ಕೆ ಮಲ್ಪನ ಗೊತ್ತಾನೆ ಬರ್ಕೆ ಮನ್ಪನ ಗೊತ್ತಾನೆ ಬರಟಿ ಜೊತೆ ಬರ್ಕೆದ ಹಿಂಗೆ ರೋಲ್ ಕೊರ್ಲೆ ಸರ್ ಏನನ್ ಮೇಕಪ್ ಆಡ್ದು ಕಾಂಡೆಡ್ ದಿಂಚ ಕುಲ್ಲದ ಏಪ ಏನನ್ ಶೂಟ್ ಮನ್ಪಾರ್ ನಿಕುಲು ಯಾ ಪೋಡೆ ಇಜಿ ಬೈದುಲೆ ದೆಪ್ಪ ಬೈದುಲೆ ಮೂಜಿ ದಿನ ದೇದಿನೇಜಿ ಮೂಜಿ ದಿನ ದಿನಾಲ ಕಾಂಡ ಮೇಕಪ್ ಆಡ್ನು ಬೈ ಹೇಳ್ಬಿಟ್ಟ ಬರಟಿ ಜೊತೆ ಓರ್ನು ಪ್ರೊಡ್ಯೂಸರ್ ಬತ್ತು ನೀನೊಬ್ಬ ಹೀರೋ ಕಣು ಯಾಕೋ ಅಲ್ಲಿ ಮಲಗಿದ್ಯಾ ಹೋಗಿ ಸರ್ ಹೀರೋನ್ ಕರಿತಾ ಇಲ್ವಾ ನೀವು ನನ್ನ ಜೊತೆ ಓರ್ನು ಅಪ್ಪಾಗ ಹೆಂಗೆ ಗೊತ್ತಂಡ ಕುಡೊಂಜಿ ಫೇಸ್ ಉಂಡ ಇಕ್ಕನು ಅಪ್ಪ ಗೊತ್ತು ಯಾನಪ್ಪ ಕೊಂಚ ಬೇರೆ ಇಂಟರ್ವ್ಯೂ ತೋಂದುಲ್ಲ ಮೇರೆ ಹೆಂಗೆ ಕಂತೊಚ್ಚ ಬೇರೆ ಇಂಟರ್ವ್ಯೂ ತುಲ್ಲ ದಾದೆ ನಾಟಕ ಉಂತ ಒಂದುಲ್ಲ ಅವೇನು ಹೆಂಗೆ ಪಂಡ ಹೆಂಗೆ ಕೇಂದ್ರ ನಾಯ್ಜಿ ಗೊತ್ತಾಂಡೆ ಯಾನಕ್ಕೆ ಏನ ವಿನೋದ್ ಕೋಕಿಲ ಅರುಳಿರೋದು ಅರಡ ಪಂಡ ಡ್ರಾಮಾ ಉಂತಾರ ಬಿಡ್ರಜ್ಜಿ ಡ್ರಾಮಾ ಉಂತಾರ ಬಿಡ್ರಜ್ಜಿ ಐಕ ಮೇರಡಮ್ಮ ಮೇರೆ ಆಕ್ಚುಲಿ ಕನ್ವಿನ್ಸ್ ಆಪಿನ ಪೊಸಿಷನ್ ಟೀಚರ್ ಪಂಡ ಅಫ್ಕೋರ್ಸ್ ಅದು ಇರಿದ ಪೆಟ್ಟು ತಿಂತಿನಾರು ಇರೇಗ ಪೂರೆಲ್ಲ ಮೋಸ ಮಂತ ದಿನಕ್ಕಲು ಇರೇಗ ಕುಡ್ಡ ಒಂಜಿ ಹೊಸ ಟೀಮ್ ಕಟ್ಟರು ಮಾಡ ಅದು ಸುಲಭ ಆಂಡ ಅರೇಡ್ ಜಾಸ್ತಿ ಎಂಕ್ಲೆ ಗೊತ್ತಿತ್ತುಂಡು ವಿಜಯನ ಟೀಮ್ಗೆ ಏತ ಜನ ಬರ್ರೆ ಕಾತೊಂದುಲ್ಲೇರಂದು ಅಕ್ಕಲಿಗೆ ಒಂಚು ಪೋಡಿಗೆ ಪುಟ್ಟ ಅದು ಬಿಡ್ತೇವೆ ಗೊತ್ತಾನೆ ವಿಜಯನ ಜೋರ್ಗೆ ವಿಜಯನ ಎತ್ಪೇರ್ಗೆ ವಿಜಯನ ಅಂಚೆ ಗಿಂಚೆಗೆ ನಾ ಪೋಡಿಗೆ ದೂರ ಮಂತ್ರ ಅಕ್ಕಲು ಬರ್ಪೇರು ಗೊತ್ತಾಂಡೆ ಐಕೆ ಪಂಡ ಇಜ್ಜಿದಾಲ ಟೆನ್ಷನ್ ಮನ್ಪೋಚಿ ಅಕ್ಲೇನ್ ಎಂಕಲ್ ಬರ್ಪಾವ ಹೊಸ ಟೀಮ್ ಕಟ್ಟಗ ಫುಲ್ ಯಂಗ್ಸ್ಟರ್ ನಕ್ಲೇನ್ ಪಾಡ್ಗ ಹೊಸ ಟೀಮ್ ಕಟ್ಟಗ ಸಬ್ಜೆಕ್ಟ್ ಅದ 3 years ದುಂಬೆ ಎಂಕಲ್ ಒಂಜಿ ಪ್ಲಾನ್ ಪಾಡ್ದಿತ್ತ ಪಂಡ ಯಾನ್ ಗುಲಿಗನ ಮಲ್ಲ ಭಕ್ತಿ ಗೊತ್ತಾಂಡೆ ಪಂಡ ಯಾನ್ ಗುಲಿಗನ ಕೋಲಗ ಪೋ ಸದ್ದಾರ್ನ ಒಂಜಿ ಎಂಕಲ ಫ್ಯಾನ್ಸ್ ಕ್ಲಬ್ ಇತ್ತು ಗುಲಿಗ ಫ್ಯಾನ್ಸ್ ಕ್ಲಬ್ ಅಡೇ ಪಲ್ಲ ಡೇಟ್ಸ್ ಪಾಡೊಂದಿತ್ತೇರು ಪೂರೆಲ್ಲ ಮೂಲ ಗುಲಿಗೆ ಕೋಲ ಈ ಮಕ್ಕಳು ಕಟ್ಟನು ಇಂಗ್ಲೆ ಕಟ್ಟಣಕ್ಕಲ್ಲ ಗುರ್ತಿತ್ತು ಎಂಕಲ್ ಅಕ್ಕಳ ಮೆಸೇಜ್ ಮಂತ ನಿಕ್ಲು ಲೋನ್ ಕಟ್ಟೊಂದಿಲ್ಲ ಅಂತ ಕೇಂದ್ರ ಪೋಂದಿತ್ತ ಗೊತ್ತಾಂಡೆ ಅಕ್ಕಲ ಪಿರೋಡ್ ಯಾನ್ ಸಾಧಾರಣ ಅಕ್ಕಲ ಕೆಲವೇರ್ನ ಗಾಡಿ ಡ್ರೈವರ್ ಆದ ಪೋಪಿನಿ ಗೊತ್ತಾಂಡೆ ಪಿರ ಬಂದಾಗ ಒಂಜಿ ಕೊರಿ ಬಾತ ಮರ್ಪಿನ ಅಕ್ಲ ಹಿಡಿದು ಅಂಚ ಗುಲಿಗನ ಪಿರಾವಡ್ ಎತ್ತೀನಿ ಎಂಕ್ ಪಾರ್ದನಕ್ಕೆ ಏನಪ್ಪ ಇಂಕ್ ಒಂತ ನೆನಪಿತ್ತನು ಗೊತ್ತಾಂಡೆ ఒక ಜನಕುಲು ಇರಿಗ ಐತ ಕೋಲಗ ಸೇರ್ನಾತ ಜನ ಬೇತೆ ವೈಕ್ಲ ಸೇರುಜೇರು ಒಂಜಿ ಯಂಗ್ಸ್ಟರ್ಸ್ ನಕಲ ಒಂಜಿ ಮಲ್ಲ ಗ್ಯಾಂಗ್ ಯಾ ನವೇನ್ ಮೇರಡ ಬಂದಿತ್ತೆ ಬಟ್ ಆ ಟೈಮ್ ಅವು ರೈಟ್ ಟೈಮ್ ಆದಿತ್ತು ಜಾಂದೆ ಬಟ್ ಕುಡೊಂದು ಸರಿ ಪನ್ನಗ ಅರೆಗ್ ಅಪಗದಾದನ ಗುಲಿಗೆ ನಂಜಿ ಪವರ್ ಕೊರ್ನಿ ದೆಪಡ ಆರು ಇರುಗುಂಜಿ ಎನ್ನಲೆ ಈ ಟೈಮ್ ಸಾಮಾಜಿಕನ್ನೇ ಡ್ರಾಮಾ ನಡಪು ಜ ಪನ್ಪಿನಂಜಿ ಡೌಟ್ಫುಲ್ ದ ಸಿಚುವೇಶನ್ ಇತ್ತೆ ಗೊತ್ತಾಂಡೆ ಆ ಟೈಮ್ ಪೌರಾಣಿಕ ಜಪ್ಪುನ ಮಲ್ಲ ಒಂದು ವಿಷಯ ಸರ್ ಗೊತ್ತಾಂಡೆ ಸಾಮಾಜಿಕ ಡ್ರಾಮಾದ ನಡುಟ್ಟು ಒಂಜಿ ಪೌರಾಣಿಕ ಡ್ರಾಮಾನು ಕಂತದ 4 ಜನಕ್ಕೆ ಎತ್ತವಡಂಡ ಮಲ್ಲ ಬೇಲೆ ಸರ್ 5 ಬೊಕ್ಕ ಎಂಕಲು ಮೇರೆ ಪಂಡ ಪಂಡ ಮಸ್ತ್ ಒತ್ತೊಂದು ಪಾಯ ಗೊತ್ತಾಂಡೆ 5 ಒಂಜಿ ಟೈಮ್ ಒತ್ತೊಂಡೇರಾರು ಒತ್ತೊಂದು ಓಕೆ ಫಸ್ಟ್ ಟೈಮ್ ಪಂಡ ಆರ್ನ ಒಂಜಿ ಲೈಫ್ ದ ನೆಟ್ ಒಂಜಿ ಪಂಡ ಬೇತೆಕ್ಕಲ್ನ ಸ್ಕ್ರಿಪ್ಟ್ಗೆ ಓಕೆ ಅಂತ ಪಂತಿನ ಒಂಜಿ ಅವು ಒಂಜಿ ಎಂಕಲ್ ಹೆಂಗೆ ಎನ್ನ ಭಾಗ್ಯ ಗೊತ್ತಾಂಡೆ ಆರು ಓಕೆ ಎಂಕಲ್ ರೆಡಿ ಮಂತ ಆರೆ ಪಂಡೆ ನಿಕ್ಲು ಪೂರ ರೆಡಿ ಮಂತ ಬಲೆ ಬಕ್ಕೆ ಎಂಕ ಪನ್ಲೆ ಬಂದು ಒಂಜಿ ಮಸ್ತ್ ಕರೆಕ್ಷನ್ ಪೂರ ಮಂತೇರು ಅರ್ನ ಸೈಡ್ ಪೂರ ಡೈರೆಕ್ಷನ್ ಪೂರ ಸರಿಯಾಂಡು
ಎಂಕ್ಲಿಗೆ ಮಸ್ತ್ ಜನರದ್ದು ಪ್ರಾಬ್ಲಮ್ ಮಾಡಿ ಕೆಲವು ಕೊಡಿಟ್ಟು ಸ್ಟಾರ್ಟಿಂಗ್ ಮನ್ಪುನದು ಎಂಕ್ಲಿಗೆ ಏರ್ಲ ಸ್ಟೋರಿ ಪಂಡಿಜಿರ ಇತ್ತ ಬಗ್ಗೆ ಅಪ್ಪಗೆ ಎಂಕ್ಲಿಗೆ ಒಬ್ಬ ಹೋಗ್ತೀನಿ ನಮ್ಮ ದೈವದ ಸ್ಟೋರಿ ನಮಗೆ ದಯ ಪನ್ಪುಜಿರ ಎಲ್ಲ ಎಂಕುಲೊಂಜಿ ದೈವ ನಂಬೊಂದಿಲ್ಲ ಎಲ್ಲ ಎನ್ನ ಬಾಲಕೇನುವೆ ಈ ದೈವ ಎಂಚ ಬರ್ತೀನಿ ಒಲ್ಪಡ್ದು ಬರ್ತೀನಿ ಎಂಕ್ ಕತೆ ಗೊತ್ತಿತ್ತು ಎಂಕ್ ಪನೋಲಿ ಎಂಕ್ ಗೊತ್ತು ಪನೋಲಿ ಬೇತಕ್ಲೆ ಗೊತ್ತು ಜೊಕ್ಲೆ ಎಂಚ ಬಂದ್ಪೇರು ಸೊ ವಿಜಯನ ಪಂಡೇರು ಬುಡ್ಪಿನ ಬರ್ಚಿ ನಿಕ್ಲಿಗೆ ದಾದಪುರ ಸಪೋರ್ಟ್ ಉಂಡು ಪೂರ ಒಂದು ಮನ್ಪ್ಲೆ ಪೂರ 5 ಬಕ್ಕೆ ಎಂಕಲು ಲೈಬ್ರರಿ ಪೋಯ ಲೈಬ್ರರಿದ ಬುಕ್ಸ್ ನಾಡ್ಯ ಅಂಚಪುರ ಮನ್ನಾಗ ಲಾಸ್ಟ್ ಬಾಬು ಬಲ್ಲಜ ಪನ್ಪಿನವರಂಜಿ ಜನ ದಿಕ್ಕಿನಿ ಬಾಬು ಬಲ್ಲಜ 30 years ಇರದಿಂಚ ಆಕಾಶವಾಣಿ ಪಾರ್ದನ ಬನ್ನದಿತ್ತಿನಾರು ಆರ್ದಾದ ಪಂಡೇರು ಆರಡ ಫುಲ್ ಸ್ಟೋರಿ ಇತ್ತು ತೆಂಬರೆ ಬೊಟ್ಟು ಒಂದೇ ಯಾರಿಗೊಂಚೂರು ಮೈಟ್ಲ ಬತ್ತಿತ್ತಿಲಾಗಿತ್ತಾನೆ ತೆಂಬರೆ ಬೊಟ್ಟು ಒಂದು ಬುಲ್ತೊಂದೆ ಇಂಕ್ಲಿಗೆ ಇಡೀ ಗುಲಿಗನ ಕಥೆನ್ ಪನ್ಯ ಅವನ ಇಂಕಲ್ ರೆಕಾರ್ಡ್ ಮಂತ ವಿಜಯನಡ ಕೇನ್ಪಾಯ ನಿಜವಾಯಿನ ತುಳುನಾಡದ ದೈವದ ಕಲೆಕಾರನಿಗೆ ಮನ್ಪುನೇಕ್ ಸತ್ಯ ಬರ್ತೀನಿ ಅದಕ್ಕೆ ವಿಜಯನಡ ಕಂತೋಚ್ಪಾಯ ವಿಜಯನಕ್ಲ ಮಸ್ತ್ ಖುಷಿ ಆಂಡು ವಿಜಯನ ಪುರ ಎಲೆತ್ತದ ಪುರ ಪಾತಿರೀರಿ 5 ಬಕ್ಕ ಆಯ್ತು ಪ್ಯಾಟರ್ನ್ ವರ್ಕ್ ಸ್ಟಾರ್ಟ್ ಆನಾಗ ಆ್ಯಕ್ಚುಲಿ ಇಂಕುಲ್ ಪೋತೀನಿ ಒಂಜಿ ಇಂಚ ಪೋತೀನಿ ಅವು 5 ಬಕ್ಕ ದಿನಾಲ ವಿಜಯನೆ ರಾತ್ರಿ ಪೋನಾಗ ಒಂಜಿ ಬೇತಲ ಗುಪ್ಪೇರಿ ಮನದಲ್ಲಿ ಕಾಂಡೆ ಬನ್ನ ಬೇತಲ ಗುಪ್ಪೇರಿ ಅವು ಇಜ್ಜಿ ಅವು ಚೇಂಜ್ ಮಾಡ್ಬೇಕು ಅಂಚ ಬೊಡ್ಚಿ ನಮ್ಮ ಇಂಚ ಮನ್ಪುಗ ಇಂಚ ಬೊಡ್ಚಿ ಅಂಚ ಮಂತದ ಎಂಕ್ಲೆ ಗೊತ್ತಾಯ್ತಜಿ ಪಾಪ ಅರ್ನ ಒಂಜಿ 9 ಲಕ್ಷ ಊಟ ಬಿಟ್ಟು ಮುಂದೆ ಆದಿತ್ತು ಬಟ್ ಫಸ್ಟ್ ಟೈಮ್ ದಾದ ಪಂಡ ಎಂಕ್ಲೆ ಖುಷಿ ಪಂಡ ಎಂಕುಲು ಓನ್ಲ ಬೋರ್ಡ್ ಉಂದು ಪಣ್ಣಗ ಅವು ಬೊಡ್ಚಿಂದು ಬಂತಿನಾರತ್ ಎಂಕುಲು ಇಜ್ಜು ವಿಜನ ಇಂಚ ಸೆಟ್ ಪಾಡ್ಗ ಅಂದು ಪಣ್ಣಗ ಅವು ಕಾಸ್ಟ್ಲಿ ಆಪುಂಡು ಗೊತ್ತಾಂಡೆ ಮಸ್ತ್ ಎಕ್ಸ್ಪೆನ್ಸಿವ್ ಆಪುಂಡು ಬಟ್ ಇಜ್ಜಿ ಎಕ್ಸ್ಪೆರಿಮೆಂಟ್ ಮಂತೊಂದುಲ್ಲ ಅದ ಮನ್ಪುಗ 9 ಲಕ್ಷ ಒಂಜಿ ಸೆಟ್ಗೆ ಪಾರ್ದು ಒಂಜಿ ಡ್ರಾಮಾ ಮನ್ಪುಡಿ ಬಂಡ ಪಂಡ ಎಂಕುಲ ಇತ್ತೆಲ ಒಂಜಿ ಎಂಕಲ ಡ್ರಾಮಾದ ಎಂಕಲ ಒಂಜಿ ಗಾಡಿ ಪಿದಾರ್ದು ಪೋಂಡ ಪ್ರತಿಯೊಂದೆಲ್ಲ ಕಾಸ್ಟ್ಯೂಮ್ ಅಕಡೆ ಉಂಟು ಎಂಕುಲು ಒಂಜಿ ಮೆಟೀರಿಯಲ್ ಒಂಜಿ ಕೆವಿತರದ ಓಲ ಪಿದಾರ್ದು ಕಂಡ್ರೆಜ್ ಪೂರ ಇಗ್ಲ ಪೊಲ್ಲದು ಫಸ್ಟ್ ಐತೊಟ್ಟಿಗೆ ಆರ್ನಮೆಂಟ್ಸ್ ದಾದೊಂಡು ಅವೇನು ಪೂರ ಪರ್ಚೇಸ್ ಮಂತ ಅಕ್ಲಕ್ಲಿಕ್ಕೆ ಕೊಡ್ದು ಬಿಡ್ತಾ ಅಕ್ಲಕ್ಲೆ ಬರ್ಪಿನಿ ಇತ್ತ ಮೇಕಪ್ಲ ಕೆಲವರು ಅಕ್ಲಕ್ಲೆ ಮನ್ಪೇರು ಎಂಕಲ್ ಒಂಜಿ ಮೊಲ್ಲ ಗಾಡಿ ಉಂಡು ಒಂಜಿ 10 wheelದ ಐಟ್ ಫುಲ್ ಲೋಡ್ ಆದ್ ಮೇರ್ನ ಬ್ರದರ್ನ ಗಾಡಿಯು ಐಟ್ ಫುಲ್ ಲೋಡ್ ಆದ್ ಸೆಟ್ಟಿಂಗ್ ಉಂಟು ಐಟ್ ಫುಲ್ ಪೋಪಿನಿ ಬರ್ಪಿನ ಒಂಜಿ 7 ತಿಂಗಳು ಗಾಡಿ ಉಂಡು ಮಾತ್ರ ಗಾಡಿ ಹಿಡಿದು ಜತ್ ಬೇರೆ ಸರಿ ಸ್ವರಜನೆ ಪಾಜನ ಒಂಜಿ ಎಲ್ಲೇ ವಿಷಯ ಬಂದಿರು ಟೀಮ್ ಪೂರ ಎಂಗ್ಲ ಕದೆಲ್ಡು ಬೇತೆ ಪೋಯಿ ದಾದನ್ ಸರ್ ಆ ಟೈಮ್ ಅದೇ ಗೊತ್ತಂದ್ರೆ ಪ್ರತಿ ವರ್ಷ ಎಂಜಿನ ಮಂಡ ಕಲಾ ಸಂಗಮಗ ಸಾಧಾರಣ 25 ವರ್ಷದಿಂದ ಎಂಜಿನ ಮಂಡ ಜೂನ್ ಬಕ್ಕ ಜುಲೈ 2 ತಿಂಗಳು ಉಂಟತೆ ಅವು ಡೇಂಜರ್ ತಿಂಗಳು ಕಲಾ ಸಂಗಮದ ಡೇಂಜರ್ ತಿಂಗಳು ಯಾನ್ ಜೂನ್ ಜುಲೈಗೆ ವರ್ಷದ 12 ತಿಂಗಳು ಯಾನ್ ಪೋಡಿನ್ ಜೂನ್ ಬಕ್ಕ ಜುಲೈ ಕೊರೋನಾ ಬತ್ತದು ಜೂನ್ ಜುಲೈ ಡೇಂಜರ್ ಜೂನ್ ಜುಲೈ ಎಂಜಿನ ಮಂಡ ಬರ್ಸ ಬತ್ತ ಡ್ರಾಮಾ ಪೂರ ಉಪ್ಪುಜಿ ಅವಾಗ ಕಲಾವಿದರು ಪೂರ ಬ್ಲ್ಯಾಂಕ್ ಆದು ಪರಿ 2 ತಿಂಗಳು ಆ 2 ತಿಂಗಳು ಎಂಜಿನ ಮಂಡ ಒಂಜಿ ಐಕೆ ಒಂಜಿ ಜನ ಉಳ್ಳೇರು ಆದ್ರೆ ಎಂಜಿನ ಮಂಡ ಈ ಟೈಮ್ ಕಾಸು ಪೂಜಿ ಅನ್ನ ಟೀಮ್ದ ಕಲಾವಿದರು ಅಪ್ಪಾಗ ಐಟ್ ಮೇನ್ ರೋಲ್ ಏರ್ ಮಲ್ಪೋರು ಆಕ್ಲೆಗೆ ಒಂದು ಈತು ಕೊರ್ದು ಆಕ್ಲೇನು ಕೊನೋಪಿನಿ ಅನ್ನೈತೆ ಕುಟುಂಬ ಡ್ರಾಮಾ ಅವಾರ್ಡು ಮದುವೆ ಅವಾರ್ಡು ಕೊಡೈನಿಯಲ್ ಅವಾರ್ಡು ಸೀತಾ ಟೀಚರ್ ಅವಾರ್ಡು ಅಸಲೆ ಒಂದು ಪೂರ ಡ್ರಾಮಾ ಜೂನ್ ಜುಲೈ ತಿಂಗಳು ಕೊಲೆ ಆಯ್ತೀನಿ ಪೂರ ಫುಲ್ ಒಂದು ಲಾಂಚನೆ ಸೇಮ್ ಒಂದು ಲಾಂಚನೆ ಈ ವರ್ಷದ ಮರಿಯೊಳಗೆ ಒಂದು ಬಲಿ ಆಯ್ತು ನೀವು ಕಡಲ ಮಗೆ ಬೇಕು ಅಜ್ಜರ ಡ್ರಾಮಾ ನೆಟ್ಟ ಪೂರೆಗಳ ಕೈ ಪಾಡ್ದೇರು ಗುಳಿಗ ಕೈ ಪಾಡ್ರೆ ಸಾಧ್ಯನೇ ಜಿ ಸತ್ಯನೇ ನಮ್ಮ ಬೆಮ್ಮೆ ಸತ್ಯನೇ ನಮ್ಮ ಬಡಿ ಜೋಕುಲು ಸತ್ಯದ ಸಾಧಿ ತದು ನಡತಂದ ನಮ್ಮ ಊರು ಅಂದಡು ನಾಚು ಕುತ್ತಿನ ಹಿಜ್ಜೋಡು ನಮ್ಮ ಊರಿನ ಏರಿಲ್ಲ ಗೊತ್ತಾರೆ ಸರೇ ತೂಪಿನ ಕಣ್ಣು ಪುಟಾಗಿದೆ ಸರೇ ಸರ ಊರಿನ ನಮಕ್ ಮಾತ್ರ ಗೊತ್ತಾಡು ಅಕಲೇ ಇದ್ರ ಗೊತ್ತಿಲ್ಲ ಕ್ಯಾಟಿ ದೂರ ಉಂಟು ಬರ್ತೀರಿ ಇಬ್ಬರು ಮಾತ್ರ ಬರಲ್ಲ ಓಕೆ ಸರ್ ಕೇಳಿ ಸರ್ ಬುಡ ಸರ್ ಕೇಳಿ ಸರ್ ಯಾರು ಏನು ಗೊತ್ತುಂಡ ಆ ಪಂಪ ಇಲ್ಲ ಏನು ಇರುಡ ಕೆಲವು ಕ್ವಶನ್ಸ್ ಕೇಂದ್ರ ಎನ್ಕ್ವೈರಿ ಮಾಡ್ತಾರೆ ಇನ್ನ ಎಂಗ್ಳು ಏಪಲ ಫ್ಯಾನ್ಸಿ ಇರ್ನ ಒರಿಯಾಡ್ದೋರಿ ಫಿಲ್ಮ್ ತೂತ ಒರಿಯಾಡ್ದೋರಿ ಅಸಲ್ సరే అక్కలు ఎదురు మర్యాద తెప్పొచ్చు నలుపుంది అవి నలికెళ్ళి ఎడ్డాతుంది సావు ಅಂಜ ಸರ್ ಐದೊಕ್ಕ ಮದಿಮೆ ಫಿಲ್ಮ್ ಬತ್ ಮದಿಮೆ ಫಿಲ್ಮ್ಡು ಮದಿಮೆ ಫಿಲ್ಮ್ ಬಾರ್ಶೋಕದ ಪಿಕ್ಚರ್ ಮಾತಿರ್ಲ ತೂತ ಇಂದು ಫ್ಯಾಮಿಲಿ ಸಮೇತ ಅದು ತೂತ ಮಾತಿರ್ನಲ್ಲ ಕ್ವಶನ್ ಇತ್ತ ಈರೆಗೆ ಅವನಿಗೆ ಏನೊಂದಿಲ್ಲ ಮದಿಮೆ ಫಿಲ್ಮ್ಡು ಇದ್ದಾಯಿ ಮದಿಮೆ
ಆಪ್ಷನ್ ಎ ಬಟ್ಲು ದಿಕ್ಕಿಜೇರು, ಆಪ್ಷನ್ ಬಿ ಇಲ್ಲದ ಬುಡ್ಜೇರು, ಆಪ್ಷನ್ ಸಿ ಬೊಡಿದಿ ಬುಡ್ಜಲ್, ಆಪ್ಷನ್ ಡಿ ಕೊಲ್ಲು ದಿಕ್ಕಿಜಲ್. ಅಂದ್ರೆ ಸರ್ ಪ್ಲೀಸ್ ಆನ್ಸರ್ ಮೀ. ಬಡಿದಿ ಬುಡ್ಜ. ಸರಿ ಅದು ಒರಿಜಿನಲ್. ಗುಡ್ ಕ್ವಶನ್ ಸರ್. ಇರ್ನ ಗುಡ್ ಆನ್ಸರ್. ಈಗ ಅವೇನೇ ಎಕ್ಸ್ಪೆಕ್ಟ್ ಮಾಡ್ದಿದ್ದ ದಯಮಾಡ ಮದುವೆ ಹೋಗ್ಕ ಏರ್ಲ ಬಿಡ್ಬಿಡ್ತೀವಿ ಅಣ್ಣ ಮಾತ್ರ మేము మాత్రం మూజినారు మాత్రం సరే అవుతా అయితే ఒక్కడక్కలేదు ನಾನು ಅಂಕಿನ ಮರ್ಯಾದೆ ಪುಟ್ಟಿನ ಬಾರೆ ರಡ್ನೆತ್ತ ಕ್ವಶನ್ ಸರ್. ಒಂದು ಇಂಡಿಯನ್ ನಮ್ಮ ದೇಶ ಇಂಡಿಯಲ್ಲಿ ನಮ್ಮ ಹಿಂದೂಸ್ತಾನ ನಮ್ಮ ಭಾರತ ಒಂದೇ ಮಾತಾಡ ಅಂಚ ನಮ್ಮ ಇಂಡಿಯಲ್ಲಿ 8% ಜನ ನಾಳೆ ಮುಂಕುಗೂ ಮುಟ್ಟಾಗಿ. ಆಪ್ಷನ್ ಎ ಅದೇ ಗೊತ್ತಿದ್ದಿ, ಆಪ್ಷನ್ ಬಿ ಮೇರೆ ಗೊತ್ತಿದ್ದಿ, ಆಪ್ಷನ್ ಸಿ ಏರೆಗ ಗೊತ್ತಿದ್ದಿ, ಆಪ್ಷನ್ ಡಿ ಎಂಕ್ಲ ಗೊತ್ತಿದ್ದಿ. ಹೂ ಬನ್ಲಿ ಏರೆಗ್ಲ ಗೊತ್ತಿದ್ದಿ. ಏರ್ಲ ಕೇಂಜೀರು ನಾಳೆ ನೆಂಚ ಮುಂಕು ಮುಟ್ಟ ಅಲ್ಲ ಇರೆಗ್ಲು ಹೊರ ಮಂಡ್ಯ ಕ್ವಶನ್ ಏನು ಕ್ವಶನ್ ಕೊಡ್ತೀನಾಗ ಮುದಿನತ್ತ ಅವು ಎ ಬಿ ಸಿ ಕ್ಯಾಪಿಟಲ್ ಲೆಟರ್ ಎ, ಕ್ಯಾಪಿಟಲ್ ಲೆಟರ್ ಎ, ಸ್ಮಾಲ್ ಲೆಟರ್ ಎ 8 ವರ್ಷಕ್ಕೆ. ಆಪ್ಷನ್ ಎ 5 ವರ್ಷ, ಬಿ 10 ವರ್ಷ, ಸಿ 15 ವರ್ಷ, ಡಿ 7 ತಿಂಗಳು. ಓ ಎಸ್ ಸರ್, ಟೆಲ್ ಮೀ. 15 ವರ್ಷ. 15 ವರ್ಷ 75% ಹಾಕೊಂಡು ನಿಜ ಅದಲ್ಲ ಅಂದಿ ಸರ್. ಈರ್ಗೆಂದೇರ್ ಆಯ್ ಬದುಕಿ. ಸರಿ ಇನ್ನೊಂದು ಕ್ವಶನ್ಗೆ ನೋಡು. ಎಂತ ಕ್ವಶನ್? ಓಕೆ ಸರ್ ಇದು ಪಾಸ್ ಆದ ಪೊಲೀಸ್ ಅದನ್ನದೇ ಪಾಸ್ ಆಗಿ 8% ಸರ್ ಇದು ಪಾಸ್ ಆಗ್ತೀನಿ. ಪರ್ಸೆಂಟ್ 100%. ನೆನಪಿದ್ದ ಒಬ್ರು ನೆನಪಿದ್ದ ಏನು ಸೆಂಟ್ ಪರ್ಸೆಂಟ್ ಅದು ನಾನು ಯಾರೇ ಇನ್ಫ್ಲುಯೆನ್ಸ್ ಮಾಡಿ ಪಾಸ್ ಮಾಡಿ ಸರ್ ನಿನಗೆ GST ಪಾಸ್ ಅದನ್ನ ಗೊತ್ತುಂಟ ಅದೇ? GST ಪಾಸ್ ಆಗ್ತೀನಿ ಅವ್ರು ಗೊತ್ತಿದ್ದಿಲ್ಲ. ಅವ್ರು 8% ಪಾಸ್ ಆಗ್ತೀನಿ ಸರ್. 5%, 35%, 75%, 100%. ಇರ್ಡಕ್ಕೇಣ್ಣ ಪ್ರಶ್ನೆ ಉತ್ತರ ಕೊಡ್ಲೆ ಇರ್ಡಕ್ಕೇಣ್ಣ ಅವೇ ಓಕೆ ಎಂಟು ಬಿಸಿ ಇಲ್ಲ ಸರ್ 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 ಪಂದು ಬೋಲೆ ಓಕೆ ಸರ್ ಎಂಟು ಕನ್ಫರ್ಮ್ ಮಾಡಿ ಸರ್. ಓಕೆ ನೈಸ್ ಟು ಮೀಟ್ ಯು. ಮೀಟ್ ಯು ಸರ್. ಮೀಟ್ ಯು ಸರ್. ಓಕೆ ನಿಕ್ಲೆ ಸರ್ ಇಂಚಿನ ವೆರೈಟಿ ಪೀಸುಲು ಮಾತ್ರ ನಮ್ಮ ಸಮಾಜದ ನಾಡು ಪಾ ನಂಗೆ ಗೊತ್ತು ಪೂಜಿ ಅಂಚಿನ ನಮ್ಮ ನಾಡ್ದು ಪತ್ತೋಡ ಸರ್. ಸರ್ ಪಲ್ಲಿ ಇಂಚಿನ ಫನ್ ಇನ್ಸಿಡೆಂಟ್ ಒಲ್ಲ ನಿಕ್ಲ ಜೀವನ ಆತಡ ಗೊತ್ತಿತ್ತು ವಿಷಯ ಸರ್. ಒಂದು ಪೂನ್ ಫನ್ ಇನ್ಸಿಡೆಂಟ್ ಒಲ್ಲ ನಿಕ್ಲ ಜೀವನ ಆತಡ ಗೊತ್ತಿತ್ತು ವಿಷಯ ಸರ್. ಒಂದು ಪೂನ್ ವಿಜಯನಗರ ಪಂಡ ದಾದ ಪನ್ನಾಗ ಒಂಜಿ ವೇಳೆ ಕಾಯಿನ್ ಪೋದು ಆ ನಂಬ್ರಡ್ ಉಂಟು ಆ ನಂಬ್ರಾಗ ಸೂಟೇಬಲ್ ಆಪ್ ನಂಚಿನ ಕ್ವಶನ್ಸ್ ನಮ್ಮಡ ಉಂಟು. ಸೊ ಅಂಚೆನೆ ಬೊಕ್ಕೊಂಜಿ ರೂಲ್ಸ್ ಸರ್. ಒಂಜಿ ವೇಳೆ ಲೆಂಚಿ ತಿಕ್ಕಂದಾಂಡ ನಿಕ್ಲೆಗೂ ಒಂಜಿ ಚೂರು ನಿಕ್ಲ ಜೀವನ ಮಿತ್ತು ಬೇರೆ ಹೆಲ್ಪ್ ಮಂತಿನ ಒಂಜಿ ಘಟನೆ ಅದನ್ನು ನೀವು ಹೆಲ್ಪ್ ಮಂತಿನ ವ್ಯಕ್ತಿ ಅಂಚಿನ ಒಂಜಿ ವೇಳೆ ಹುಚ್ಚು ತಿಕ್ಕನ್ ನಿಕುಲು ಎಂಚ ತಿರ್ತು ಜತ್ತಾರೆ ಅದನ್ನ ಒಂಜಿ ಬೇನದ ಸಂಗತಿ ದಾದೆಲ್ಲ ರಿವೀಲ್ ಮಾಡ್ಬಿಡಿ ಸರ್. ಓಕೆ ಅಪ್ಪನ ಶುರು ಏರ್ಪಾಡು ಸರ್. ಗುರು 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 ಸರ್ ರಾಜಿ ಸರ್ ಫಸ್ಟಿಗೆ ಎಂಟ್ರಿ ಯಾರು ಎಲ್ಲೋ ಲೆಂಚ್ ಬೋದಲ ಸರ್ ಬಲ್ಲಿ ಲೆಂಚಿಗೆ ಇರೇಗ ಫಸ್ಟ್ ಇರ್ನ ಲೈಫ್ ಒಂಜಿ ತಿಕ್ಕ ಒಂದೊಂಚಿನ ಮಿತ್ತು ಬೇರೆ ತಿಕ್ಕಿನ ಸಾಧ್ಯವು ಸರ್. ಮಿತ್ತು ಬೇರೆ ಪಂಡ ಏನು ಮಸ್ತ್ ಹೆಂಗೆ ಖುಷಿ ಕೊಡ್ತಿನ ದಿನ ಪಂಡ ಒರಿಯರ್ದು ಅಸಲ್ ರಿಲೀಸ್ ದ ದಿನ ಫಿಲ್ಮ್ ರಿಲೀಸ್ ದ ದಿನ ಅವನಿಗೆ ಜೀವನ ಮಸ್ತ್ ಖುಷಿ ಪಡ್ತಿನ ದಿನ ಅದಾದ ಪಂಡ
ಸುಮಾರು 1 ಕೋಟಿ ಕಾಸು ಪಾಡ್ದು ಆ ಸಿನಿಮಾ ಬರ್ಪುಂಡ ಇಜ್ಜ ಪನ್ಪೊಂಜಿ ಟೆನ್ಷನ್ 1-2 ವರ್ಷ ಪೋದು ಬಟ್ ಆ 1 crore ಅಪಗ ಆತು ಮಲ್ಲ ಬಜೆಟ್ ಪಾಡ್ದು ಮಲ್ಪನಂಚಿನ ಧೈರ್ಯ ಏರ್ಲ ಮಲ್ತಿಜೀರ ಬಟ್ ಆಪುಂಡ ಬಟ್ ಆ ಸುರುತ ಶೋ ತೂನಾಗ ಜನಕುಲು ಎಂಜಿನ ಒಂದು 80 ರೂಪಾಯಿ ಲೆಕ್ಕ ಕೊರ್ದು ಎನ್ನ 1 ಕೋಟಿನ ಸಂದದಿರ ಲೈಫ್ ಒಟ್ಟು ಮರಪರ ಒಂದಿನಂಚಿನ ಸಕ್ಸಸ್ ಸರಿ ಜನ ಮೂಜಿ ಯಾರು ಲೆಂಚಿರ್ಬೋದು ಲೆಂಚಿ ಎಸ್ ಪಲ್ಲೆ ಸರ ಜನ ಇರ್ನ ಲೈಫ್ ದಿಕ್ಕಿನ ಇನ್ಸಿಡೆಂಟ್ ವಿಷಯ ಲೆಂಚಿದ ಇನ್ಸಿಡೆಂಟ್ ಕೊಡ್ಸಿ ಇದೊಂದು ವ್ಯಕ್ತಿಯಿಂದ ಮಾಡಿ ಎಲ್ಲ ಲೆಂಚ್ ಎದುರು ತೋರಿಸಿ ಓ ಸೂಪರ್ ಸರಿ ಜನ ರೆಡ್ ಬರ್ತೀರಾ ಪಿರ ಲೆಂಚಿಗೆ ಬರ್ತೀರಿ ಪಲ್ಲೆ ಜನ ಪಿರ ಇಂಚ ಮಿತ್ತು ಬರ್ತಾರೆ ಗುಳಿಗೆ ಶೋಧುತ್ತ ಗುಳಿಗೆ ಕಮರ್ಷಿಯಲ್ ಡ್ರಾಮಾಡು ಗೆದ್ದಿದ್ದು ಇಂಕ ಮಸ್ತ್ ಗೊತ್ತುಂಡು ಅಸಲ ಆವಡು ಮಧ್ಯಮೆ ಆವಡು ಕುಟುಂಬ ಆವಡು ಅಸಲ ಬೇತೆ ಡ್ರಾಮಾಡು ಬಟ್ ಒಂದು ಪೌರಾಣಿಕ ಡ್ರಾಮಾ ಇರೋ ವರ್ಷ ದುಂಬದ ಒಂದು ಕನ ಎಂಜಿನ ಅನ್ಬಿಟ್ಟ ಪೌರಾಣಿಕ ಡ್ರಾಮಾ ಅಲ್ಲ ಕಮರ್ಷಿಯಲ್ ಡ್ರಾಮಾನ ತೂಪುನ ಲೆವೆಲ್ಡ್ ಜನ ತೂಡು 1 ಸಲ 2 ಸಲ 3 ಸಲ ಅಂಚ ತೂಡು ಒಂದು ಬಟ್ ಅಂಚಿನ ಒಂದು ಪ್ರಯತ್ನಗೆ ಎಂಕುಲು ಜತ್ತ ಹಾಗೆ ಇರುವ ವರ್ಷ ದುಂಬೆಂಗುಲು ಕಟ್ಟದಿನ ನಾವು ಇನಿ ನಿಜ ಆತ ನಾವು ಖುಷಿ ಕೊಡ್ತೀನಿ ಅಂತ ಸರಿ ಈ ಸತಿ ಕೊರೋನಾ ಬರ್ಪೂಜಿ ನಂತೂ ಶಿವದೂತ ಗುಳಿಗ ಡ್ರಾಮಾದ ಪುದಡ್ ವಿಜಯನನ ಪುದರ್ ಅಂತೂ 2000 ಇರುವಾಗ ಫುಲ್ ರಿಜಿಸ್ಟರ್ ಆದಿತ್ತು 2000 ಇರುವಾನೆ ವಿಜಯನನ ಪುದರ್ಡ್ ಇತ್ತು 4 ಎಸ್ ಪನೆ 25 ಎಸ್ 25 ಕೂಡ್ಲಾಡ್ ಕಾಮನ್ ನೆರಡೆ ಓ ಬಿಪ್ ಮಾಡುವರ ಓಕೆ ನನಗೆ ಗೊತ್ತಾರಿ ಓಕೆ ವಿಜಯನ ಒಂಜಿ 21 ಉಡುಪುನ ಕೋಶನ್ ವಿಜಯನ ಇರೆಗೆ ಈರು ತೂತಿನ ಫಸ್ಟ್ ಫಿಲ್ಮ್ ನನ್ನ ಪರಿಸ್ಥಿತ ಅವು ಲ್ಯಾಂಗ್ವೇಜ್ ವಿಜಯನ ಮರಾಠಿ ಇಲ್ಲಪ್ಪ ಐದು ಆಜನ ವರ್ಷ ಇಂಚೇತನ ವಿಜಯನ ಐತ ಇರ್ನ ಅನುಭವ ಇಂಚಿನ ಫಸ್ಟ್ ಮೂವಿ ತು ನಂಗೆ ಇರೆಗೆ ಮೂವಿ ಎಂಕ ರೀಕಲೆಕ್ಟ್ ಆಯ್ನೆ ನಾನು ತೂತೀನಿ 5 ವರ್ಷ ಪ್ರಾಯಡು ಬಕ್ಕ ಅಪ್ಪಗೇನು ಮಹಾರಾಷ್ಟ್ರ ಅಡಿತೆ ನಾನು ಪುಟ್ಟದಿನಿ ಅವಳು ಮಹಾರಾಷ್ಟ್ರ ಇಡೇ ಬತ್ತಿ ಬಕ್ಕ ಮಸ್ತ್ ವರ್ಷ ಇವಾಗ ಮಲ್ಲ ಇವಾಗ ಟೌನ್ ಹಾಲ್ ಒಂಜಿ ಡ್ರಾಮಾ ತೂನಾಗ ಆ ಡ್ರಾಮಾ ಫುಲ್ ಆ ಸ್ಟೋರಿ ಅವೇ ಉಂಡು ತೂನಾಗ ಎಂಕ ನನ್ನ ಪರಿಸ್ಥಿತದ ನೆನಪಾಂಡು ಹೆಂಗೆ ನೆನಪಿತ್ತೆ ಪಲ್ಲೆ ಸರಿ ಇಂಚಿನ ಬರ್ಪಿ ಫ್ಯಾಮಿಲಿ ಡೇ ಎಲ್ಲ ಆತಿನ ಒಂದು ಕಾಮಿಡಿ ಟ್ರೆಡಿಷನಲ್ ಸಾರಿ ಕಾಮಿಡಿ ಟ್ರಾಜಿಡಿ ಸ್ಟೋರಿ ಪಲ್ಲೆ ಕಾಮಿಡಿ ಟ್ರಾಜಿಡಿ ಸ್ಟೋರಿ ಇಂದಂಡ ಎಕಡೆ ಪೊಲೀಸರು ಬನ್ನ ಗೊರನೇ ಬರ್ತಾನೆ ಮೊರಡಿ ಮರಡಿ ರಾಧಾಕಲ್ಯದ ಶೂಟ್ ಆಗೋದಿತ್ತು ರಾಧಾಕಲ್ಯದ ಶೂಟಿಂಗ್ ಟೈಮ್ ಇಡು ಪೊಲೀಸರು ರೋಲ್ 6 ಶಾಂತಂ ಪಾಪಂ ಐಟಮ್ ಅಂತದೆ ಅಂಚ ಪಾರು ಸೀರಿಯಲ್ದ ಹೀರೋಯಿನ್ ಬರ್ತದೆ ನಾನು ಅರೆಸ್ಟ್ ಮಂತಲೇ ತುಂಬೋಡು ಅಂಚ ಇಂಕಲ್ಲ ನವೀನ್ ಸರ್ ಪಂಡೆ ಯಾರು ಅಂತ ಆಕ್ಟಿವ್ ಜಾಸ್ತಿ ಶ್ರೀನಿವಾಸ ಮೂರ್ತಿ ನಮಗೆ 6 ಬರ್ತದು ಇಂಚ ಬರ್ತದು ಹಾಕೋಡು ఆయన ಪೇಟ ತಿರ್ತು ಬರೋಡು ఆయన ಮದುವೆ ಡ್ರೆಸ್ ಇರುತ್ತೆ ಪೇಟ ತಿರ್ತು ಬರೋಡು ಓಕೆ ఆయన ಒಯ್ತೊಂಬೋಡು ಒಂದು ಪವರ್ ಅದು ಪೋಡು ಒಂಜು ಸಿಂಗಲ್ ಶಾಟ್ ಹೊಡೆದು ಪೋಡು మీరు అనుకుంటూ 2 ఇంచకండి యాన్ ఇంచ బతుంటుంది నేను బతి ఒకే పెట్టి దీని యాన్ పేట బూరుడుకి యాన్ కలసದ ಮಿತ್ತು ಬೂರ್ದು ಕರಿಮಣಿಪುರನ್ನ ಬಾಡಿ ಇಂಕ ಇವತ್ತು ಕಿಬಿಕೆ ಏನು ನಿಜ ಅಗಲ್ ದಾದ ಪಾತಿರುದಿಲ್ಲ ಆನಮ್ನೆ ಬೂರ್ದು ఒక లాస్ట్ కి నేను సర్వర్ నేర్ర పోయి సారీ ప్రకి ಕಾಮಿಡಿ ಟ್ರಾಜಿಡಿ ಸ್ಟೋರಿ ಯಾನ್ ಉಲೈಡ್ ಮಸ್ತ್ ಬುಲ್ತದೆ ಭಯಂಕರ ಬೇನಟ್ ನಾಟ ಪೂರ ತೋದಿಲ್ಲ ಅದೇ ದಾದಾಮ್ ಲಕಲೇಜ್ ಓಕೆ ಸರ್ ನಮ್ಮ ಲೂಡೋ ಗೇಮ್ ಇಡೆಗೆ ಫಿನಿಶ್ ಮಾಡ್ಬೇಕಾ ಸರ್ ಲೂಡೋ ಗೇಮ್ ಎಂಜ ಓಕೆ ಅದ ಸರ್ ಎಲ್ಲಿ ನಾವು ಲೂಡೋ ಗೇಮ್ ಗೋ ಬಂದ್ರೆ ಸರ್ ಯಾವರ ನೀವು ಕ್ವಾರಂಟೈನ್ ಮಸ್ತ್ ಹೋಗುದು ಮೊಬೈಲ್ ಹತ್ತಪ್ಪ ಇಲ್ಲಡು ಓಕೆ ವಿಜಯನ ಈ ಡ್ರಾಮಾ ರಂಗಡೊಂಜಿ ಮಲ್ಲ ಸಾಧನೆ ಮಲ್ತಿದ್ದಾರೆ ಸೊ ಮೂವಿದ ರಂಗಡ್ಲ ಮಲ್ಲ ಸಾಧನೆ ಮಲ್ತಿದ್ದಾರೆ ನನದುಂಬುಗು ತುಳುನಾರ್ದ ಜನಕ್ಕೆ ಈ ತುಳು ಪಿಕ್ಚರ್ ಕೊರ್ಪಾರ ಅಥವಾ ಕನ್ನಡ ಪಿಕ್ಚರ್ ಕೊರ್ಪಾರ ತುಳುವೆ ಕನ್ನಡ ಪಿಕ್ಚರ್ ಮಲ್ಪೂಜೆ ಈಜಿ ಸರ್ ಎಂಚಿನ ಮೂವಿ ಕೊರ್ರ ಇರ್ನಂಜಿ ಬಯಕೆ ರೆಡಿ ಆತನ ಮೂವಿ ಕತೆ ಇಜ್ಜಿ ಅಪ್ಪ ಇಜ್ಜಿ ಅಮ್ಮ ಇಜ್ಜಿ ಪಲ ಇಜ್ಜಿ ಮೆಗ್ಗೆ ಇಜ್ಜಿ ಪಾತ್ರಲ ಇಜ್ಜಿ ಖಾಲಿ ಕಾಮಿಡಿ ಓನ್ಲಿ ಕಾಮಿಡಿ ಅಂಚಿನ ಒಂದು ಸಬ್ಜೆಕ್ಟ್ ರೆಡಿ ಆತನ ಕೊರೋನಾ ಹತ್ತಂದ ಐತೆ ಆಗಸ್ಟ್ ಸ್ಟಾರ್ಟ್ ಮೇರೆ ಎಡ್ಡೆ ಪಾತ್ರ ಅಡುಲ್ಲ ರೈಟ್ ಹೊಸ ನಮ್ಗೆ ಸ್ಟೋರಿ ಬಟ್ ಒಂಜಿ ಮೆಸೇಜ್ ಉಂಟು ಒಂಜಿ ಕಾಮಿಡಿ ಡೇ ಪೋದು ಒಂಜಿ ಮೆಸೇಜ್ ಉಂಟು ಬಟ್ ಕತೆ ಇಜ್ಜಿ ಸಿನಿಮಾಡ್ ಕತೆ ಇಜ್ಜಿ ದಯ ಮಲ್ತಿನ ಬಂಡ ಇನಿ ತೆಲಿಪೋಡು ಒಂದು ಮನೊಂದಿಲ್ಲ ದಾಖಲೆ ಫುಲ್ ಒಂಜಿ ತೆಲಿಪೋನ ಅಂಚಿನ ಒಂಜಿ ಜನಗಳು ತೆಲಿಪೋಡು ಮನೊಂದಿಲ್ಲ ತೆಲಿಪಾಗ 7ವರೆಗೆ ತುಟಿ ಒಣಗತ್ತೆ ಏನು ಮಾಡಿ ನಮಸ್ತೆ ವಿಜಯನ ಮುಲುಪುನಿ ವಿಜಯನ ಓಲಿಜ್ಜರ್ ಮನಿಯ ಓಲಿಜ್ಜರ್ ಕೋಟೆಲ್ ಮಲ್ಲಿಜ್ಜರ ಪಂಪ ಇಲ್ಲಿಜ್ಜರ ಅದು ಸ್ಟೇಟ್ ಬ್ಯಾಂಕ್ ಇಜ್ಜರ ಅವುಡು ಎಲ್ಲ ತಿಗಲೆ ಮೆಲ್ಲ ಬೊಟ್ಟಲ್ಲಿ ಪುಡವು ಅವೇನು ಗೊತ್ತುಂಟು ಆಡ ಒಂಜಿ ಮಾತ್ರ ಒಂಜಿ ಅರೆ ನಾಡ್ ನಕಲು ಬೋಡಾರಿ ಬಲೆ ಕುಲ್ಲಿ
ಕುಲ್ಲಿ ನಾನು ಅವಳು ಬೂರಚ್ಚಿ ಮುಳ್ ಕುಲ್ಲೆ ಬನ್ನಿ ಅದು ಇದೇ ಬೈತೆ ಕುಲ್ಲೆ ಗೊತ್ತಿದ್ದ ಹತ್ತದ ಇದೇ ಮುಟ್ಟ ಈರ್ ಬೈಟ್ನ ತಿರಿಯ ಗಂಗಾ ಸರಳೆ ತುಂಬ ಬೈದಿ ಈ ದಾದವ ಬಂದು ಯಾರು ಕ್ಯಾರ್ ಮಾಡ್ತೀನಿ ನಾನು ಯಾರು ನವೀನ್ ಶೇಖರೆ ಬಂದು ಪರ್ಲಕ ನವೀನ್ ಶೇಖರ್ ಅಂತ ಕುದರ್ ಬರೋದು ಕಾರಣ ಉಂಟು ಒಂದಿನ ಜನ ಪರ್ದ ಟೈಟ್ ಅದು ತೋಟದಲ್ಲಿ ನಡ್ತೊಂದು ಬೋದಿತ್ತು ತೋಟದಲ್ಲಿ ನಡ್ತೊಂದು ಹೋನಾಗ ಒಂದು ಮಡಲ್ದ ಗರಿ ಬೂರ್ದಿತ್ತು ಈ ಜನ ಊರ್ದಾಕ್ಲಿನ ಮಾತಲ್ಲಿ ಎತ್ತದು ನವಿಲ್ ನಲ್ತೊಂದು ಶುರು ಮಾಡ್ತೀವಿ ಆಕ್ಚುಲಿ ನವಿಲ್ ನಲ್ತೊಂದು ಇಪ್ಪು ಅಲ್ಕೊಂದು ಮಡಲ್ದ ಗರಿ ಬೂರ್ದ ವಡೆಗೆ ಇಂಚ ತೋಜು ಅಂತೀನಿ ಈ ಜನಕ್ಕೆ ನವಿಲ್ ಗರಿ ಬಿಟ್ಕೊಳಕ ಐದು ಈಗ ಅಂತ ಪುದಾರ ನವೀನ್ ಶೇಖರ್ ಈ ಜನ ನವೀನ್ ಶೇಖರ್ ಬುದಾರ ಈ ಜನ ಅಮ್ಮನ ಬುದಾರ ಭಯಂಕರ ವೆರೈಟಿ ಕುಪ್ಪಲ್ಪುರಂದಲ್ಲಿ ಆ ಜನ ಕುಪ್ಪಲ್ಪುರದಲ್ಲಿ ನಿಂಚ ಬೈದಿ ಗೊತ್ತನಿ ಈ ಜನ ತಾರೆದ ಮಡಲ್ ತೂತು ನವಿಲ್ ಶೇಖರ್ ಆ ಜನ ಅಜ್ಜರ್ನ ಆಜಿನ ತೂತು ಕುಪ್ಪಲ್ಪುರಂದ ರೈತಿ ಆ ಜನ ಕುಪ್ಪುಲದ ಬಬ್ಬೆ ಇರ್ತೀನಿ ಅಮ್ಮನ ತಾಕತ್ತಿಯ ಅಮ್ಮನ ತಾಕತ್ತು ಕರ್ಮ ಪಳಗಿನಿ പറഞ്ഞിതാണ് വന്ന ಕೆಲವರು ಖುಷಿಟ್ಟು ಬರ್ಬೇರು ಕೆಲವರು ಬೇಜಾರು ಬರ್ಬೇರು ಎಲ್ಲ ಕಿಸೆ 100 ರೂಪಾಯಿ ನಂಜ ಬರ್ರಿ 100 ರೂಪಾಯಿ ಅದೇನೇ 100 ರೂಪಾಯಿ ತಿಕ್ಕಿನಿ 100 ರೂಪಾಯಿ ತಿಕ್ಕಿನಿ ನಾನು ವೈನ್ ಶಾಪ್ ಲೈನ್ ಉದ್ದಿತ್ತೆ ಇತ್ತೆ ವೈನ್ ಶಾಪ್ ಹುಡುಕಿ ಉಂಟು ನಾನು 100 ರೂಪಾಯಿ ತಿಕ್ಕೊಂಡ ಯಾರು ರಮೇಶ್ ಆಗಿ ಮಾಲ್ದತ್ತೆ ರಂಚ ಲೈನ್ ಉದ್ದಿತ್ತೀನಿ ತಿಕ್ಕ ನಾಯ್ಕೊಡಿ ಖುಷಿಟ್ಟು ಆಯ್ಕೊರ್ನಿ ಇತ್ತೆ ಲೈನ್ ಉಂತಿನ ಏಕೆ ಕಾಸು ಕೊರ್ನಿ ಅದೇ ಸೆಟ್ ಇರು ಪೊಣ್ಣು ಮತ್ತೆ ಎಂಚ ಸೆಟ್ ಮಾಡ್ತಂದ್ರೆ ഞാൻ പൊണ്ണിൽ സെറ്റ് വന്നിട്ടുണ്ട് ഏർ വണ്ടി ಅದೇ ಮೆಸೇಜ್ ಮಾತಾಡ್ತಾರೆ ಮತ್ತೆ ಬಂದಾರೆ ಬಂದಾರೆ നൂത് കൊടുക്കാറ് നൂത് ഞാൻ ആടെ ಇತ್ತೆ ಏನಕ್ಕೆ ಪೊಣ್ಣು ಸೆಟ್ ಅವರ ചൊഞ്ഞി സെറ്റ് ആപ്പി മാറെ ಇತ್ತೆ ಏನೇ ನಂಬರ್ ಅಲ್ಲ കൊഞ്ഞി ಯಾಕಂತ ಕೇಳಿ ಶುರು ಕಾಲಿಗೆ ವಾಟ್ಸಪ್ ಮೆಸೇಜ್ ಮಾಡ್ತು ಹಾಗೆ ಮೆಸೇಜ್ ಮಂಚಿನ ಬೇರೆ ಕೈ ಡಿಲೀಟ್ ಮಾಡ್ಕೊಡು ಮಂತ್ ಡಿಲೀಟ್ ಮಾಡ್ಕೊಡು ಅಪಗಾಲ ಮೆಸೇಜ್ ತೂಪ ಮೆಸೇಜ್ ತೂಯಿನ ಬೇರೆ ಗಾಲಿದೆ ಮೆಸೇಜ್ ಮಾಡ್ಕೊಡು ಈರ್ದಲ್ಲ ಮೆಸೇಜ್ ಮಾಡ್ತಾರ ಅಲ್ಲಿಂದ ಡಿಲೀಟ್ ಮಾಡ್ತೀನಿ ಕೇಳುವಲ್ಲ ಮತ್ತೆ ಮತ್ತೆ ಲವ್ ಉಂಡು ಬಂದ್ರಜ್ಜಿ ಐನ ಅಡೆಗೆ ತೂದಾಯಿನ ಬೇರಿಕ್ ಒಂಟ ಪೊರ್ತಾ ಇವಾಗ ತೂದ್ಲ ತೂ ಅನ್ಲಕ ಮನಿ ಪಂದ ಕುಲ್ಲುದು ಒಂಜಿ ಮೆಸೇಜ್ ಅನ್ಕೊಡು ಡೋಂಟ್ ಡಿಸ್ಟರ್ಬ್ ಮೀ ಮళ్ళీ ಜೇಂಡ ಮಾಡಿ ಗೊತ್ತ ಐದು ಗೊತ್ತ ಒಂಜಿ ಕೆಂಪುದ ಆಂಗ್ರಿ ಸಿಂಬಲ್ ಬರ್ಕೊಳಲ್ಲ ಐದು ಇದನ್ನ ವಾಟ್ಸ್ಆಪ್ ನಂಬರ್ ಬ್ಲಾಕ್ ಮಾಡಿ ತಕ್ಕೋಲ್ಲ ಇದಕ್ಕೆ ಆಂಧ್ರ ಅನ್ಕೊಡಿ ಇರಿದ ಮೊಬೈಲ್ ಎತ್ತು ತಕ್ಕೊಡು ಮುಂಚೆ ಎಡ್ಡೆಡ್ ಪಾಯರ್ ಆಡಿ ದರ್ಪಟ್ಟ ಕೊಲೆ ಹೋಗುಣವನ್ನ ಜನ ಬಂದು ವಾಸನದಲ್ಲಿ ನಾತು ವರದ ನಿಕ್ಕೊಂದು ಕಾಗಜಿ ಬೈದು ಮಾರ ಮೇರತ್ತ ವಿಜಯನಿ ಆಮೇಲೆ ಸೋರ ಶೆಟ್ಟಿ ಅದೇ ಭಂಗಿ ಮಾರ ಅಂದ ದಾಳಿ ಇಂತ ಮಲ್ಕೋ ಗೊತ್ತಾಗ್ತದ ನಿಕ್ಕೊಂದು ಕಾಗಜಿ ಬೈದಂದ್ರೆ ಇಲ್ಲ ಬಿಂಡರ್ ಬೈದರಿಗೆ ಅಂದ ಸಮ ತುಕೆ ಕಾಗಜಿ ಇರ್ಲಿ ಕಾಕಜಿ ಬನ್ನಾಗ ಬನ್ನಾಗ ಮರೊಂದು ವಿಶೇಷ ಉಂಟು ಈ ಜನ ಹೆಂಚಿನ ಭಯಂಕರ ಎಡ್ಡ ಜನ ಬಂದ ಈ ಫ್ರೈಡೇ ಕಾಸು ಬರ್ನತ ಐ ಈ ಜನ ಸೈನ್ ಬರ್ದು ದೀವನಿ ಅಂಚಿನ ಜನ ಸುಳ್ಳು ಮಾಡ್ಬಿಡಿ ವಿಜಯನ ಸುಳ್ಳು ಕರ್ಮ ಬರ ಚಾರ್ಲೆ ರಾತ್ರಿ ಈ ಜನ ಗಾಳಿ ಇಂತದ್ದು ಪಾಪ ಅಜ್ಜನೆ ಪಾಪ ಅಜ್ಜನೆ ಬರ್ತ ಕಾಸು ಕೂಡ ದಾಯ ನೀವು ನೋಡಿ ಮಾರಿದ್ವಿ ಮಕ್ಕ ಎಂಕುಲ ಬದುಕೊಚ್ಚೆ ಬದುಕೊಡು ಏನೇನ ಕಾಸು ಇವ್ರು ಬಲ್ಲಿ ಒಂತೆ ಗೊತ್ತಾಗ್ಬಿಟ್ಟು ಅದೇ ದಿವಣ ನಿಗಲು ಮಗ ದಿವನ್ ಎಂಗ್ಲ ನೀ ಅದು ಚಲ್ಲ ಮಾಡಿ ಬರಬರ್ತು ಗೊತ್ತಾಗತ್ತ ಎಂಗ್ಲ ಸಪೋರ್ಟ್ ಏನಿರೋ ಅದು ಉಳ್ಳೇರು ಗೊತ್ತುಂಡೆ ಟ್ಯಾಂಕ್ ಮ್ಯಾನ್ ಸೂಪರ್ ಮ್ಯಾನ್ ಸ್ಪೈಡರ್ ಮ್ಯಾನ್ ಮಾತ್ರ ಉಳ್ಳೇರಿ ದಾಖಲು ಕೂಡ ಇರ್ಲಿಂಚ ಸಂಗಿ ಅವು ಹೆಂಗ ಪುದರ್ ಮನೆಗೆ ಅವರಿಗೆ ಸ್ಪೈಡರ್ ಮ್ಯಾನ್ ಅಂಟ್ ಮ್ಯಾನ್ ಬೊಕೊಂಜು ಸೂಪರ್ ಮ್ಯಾನ್ ಎಲ್ಲ ಬೇರೆ ಪೋಸ್ಟ್ ಮ್ಯಾನ್ ಮೂರಿಂದ ನಾಳಿದ್ದ ಭಯಂಕರ ಮಾರಿ ಯಾರು ಹೇಳ್ತಂಜಿಕೆ ನೋಡ ಇದು ಈ ನಮ್ಮನೆ ಭಯಂಕರ ಹುಷಾರ್ ಮಾರೆ ಈ ಪೋಸ್ಟ್ ಮ್ಯಾನ್ ಎಂಚ ಬುದರ್ ಬರ್ತೀನಿ ಪೋಸ್ಟ್ ಮ್ಯಾನ್ ವಿಜಯನಗರ ಗೊತ್ತು ಹೆಂಗ್ ಗೊತ್ತಿದ್ದಿ ಮಾರ ನಾನಪ್ಪ ಏನ್ ಸೋತೆ ಅದು ಸುಲಭ ಪೋಸ್ಟ್ ಮ್ಯಾನ್ ಐಕಾಗಿ ಪೋಸ್ಟ್ ಮ್ಯಾನ್ ಅಂತ ಬುದರ್ ನಿಮ್ದು ಒಂದು ಪೋಸ್ಟ್ ಮ್ಯಾನ್ ಉಂಡು ಪೋಸ್ಟ್ ವುಮೆನ್ ಆಗಿಜ್ಜು ಪೋಸ್ಟ್ ವುಮೆನ್ ಸರ್ ಇದೆಲ್ಲ ಗೊತ್ತಿಲ್ಲ ಪೋಸ್ಟ್ ವುಮೆನ್ ಆಗಿಜ್ಜು ಪೋಸ್ಟ್ ಮ್ಯಾನ್ ಪುದರ್ ದಿನಾಗ ವುಮೆನ್ ಕುಲ್ಲ ಪೋಸ್ಟ್ ಕೊರ್ರೆ ಬರ್ಪೇರಿಂದ ಅಪ್ಪ ಗೊತ್ತಿತ್ತೀಜಿ ಸಮ ತುಕ ಈ ಮನೆಗೆ ಪೋಸ್ಟ್ ವುಮೆನ್ ಬಂದು ದಾ ಇಜ್ಜಿ ಬಂದು ಅತ್ತೆ ಹೆಂಗ್ ಗೊತ್ತಿಜ್ಜನ ಐ ಕ್ಯಾನ್ ನೀಡಕ್ಕೆ ಪೋಸ್ಟ್ ವುಮೆನ್ ಆಗಿಜ್ಜನು
ಪೂರ ಇಂಗ್ಲೇ ನಾಚಿಕೆಟ್ಟನಕ್ಲೆಪ್ಪು ಆಂದಿ ಸರಿ ನಾ ಪೋಸ್ಟ್ ಕೊಡ್ತದ ನನ್ನ ಐಟು ಕಾಸಿತ್ತು ಒಂದ್ ಅಡಿಗೆ ಕಡಪು ಸರಿ ಸರಿ ಬರ್ಬೇ ಸರಿ ಇದೇನಾ ಬರ್ಬೇ ಏ ಬಸ್ ಮ್ಯಾನ್ ಹೋಗುಲ್ಲ ಹೋಗ್ಲಿ ವಿಜಯಣ್ಣ ಇದಕ್ಕೊಂಜಿ ಪಬ್ಲಿಕ್ ಒಂಜಿ ಕ್ವಶನ್ ಪಂಡ ನಮ್ಮ ತುಳುನಾಡದ ಕಲಾಭಿಮಾನಿದ ಕ್ಲಿಯರ್ದೊಂಜಿ ಕ್ವಶನ್ ಉಂಟು ವಿಜಯಣ್ಣ ಈ ಡ್ಯಾಗ್ ಈತ್ ಡ್ರಾಮಾ ಡೈರೆಕ್ಟ್ ಮನ್ಪುವರು ಬಟ್ ಈ ಡ್ಯಾಗ್ ಆಕ್ಟ್ ಮನ್ಪುಜಾರ್ ಸರ್ ನೆಕ್ಕೊಂಜಿ ಆನ್ಸರ್ ಮಾಡಿ ದಯ ಬಂದಾಗ ಕಾತು ಬಲ್ದೇರು ಜನಕ್ಕೂ ಪಲ್ಲೆ ಸರ್ ಡ್ಯಾಗ್ ಆಕ್ಟ್ ಮನ್ಪುಜಾರಿ ಇದು ಮಲ್ತಂತೆ ಬೈದಿನಿ ಆಕ್ಟ್ ಮಲ್ಪೊಡಂದೆ ಬೈದಿನಿ ಬಟ್ ಯಾನ್ ಬರೆಯರೆ ಶುರು ಮಲ್ತಿಬೇಕಾ ಆಕ್ಟ್ ಮಲ್ಪೊನೇನು ಬಿಡ್ದು ಬಿಡಿ ಯಾನು ಬಟ್ ಇನಿ ಬೈದಿನ ಕಲಾವಿದರನ್ನು ತೂನಾಗ ನಮ್ಮ ಹೆಡ್ ಆಕ್ಟರ್ ತಂದ ಎಂಕೆ ಗೊತ್ತಾಣ ಅಂಚೋಸ್ಕರ ನಾನು ಆಕ್ಟ್ ಮಾಡ್ಕೊಂಡು ಸೂಪರ್ ಸರ್ ಸೂಪರ್ ಸೂಪರ್ ನಮ್ಮ ಕಾರ್ಯಕ್ರಮದ ಅಖೇರಿ ನೆಂಚಿ ವರ್ಕ ಸರ್ ಈಗ ನಮ್ಮೊಟ್ಟಿಗೆ ಒಂಜಿ ಅರ್ಧ ಮುಕ್ಕಲ್ ಗಂಟೆ ನೆಂಚಿತ್ತಾರೆ ಸರಿ ಎಂಚ ಒಂದು ಸರ್ ನಮ್ಮೊಟ್ಟಿಗೆ ಬರ್ತದೆ ಮೂಲ ಒಂಜಿ ಆ ಕಾಮಿಡಿ ನಿಖಲ ಬೇಜಾರು ಕೆಲವು ನಿಖಲ ನಡುತ್ತಿನ ಕೆಲವು ಇನ್ಸಿಡೆನ್ಸ್ ನಿಖಲ ಲೈಫ್ ಜರ್ನಿ ಸರ್ ನಮ್ಮೊಟ್ಟಿಗೆ ಇನಿ ಇತ್ತದು ಎಂಚ ಒಂದು ಸರ್ ಇದನ್ನೆಲ್ಲ ಮನಸ್ಸು ಈಗ ಏನಿನ ಉಂಡ ಮಸ್ತ್ ಇಂಟರ್ವ್ಯೂ ಪ್ರೋಗ್ರಾಮ್ ಪೋತೆ ಬಟ್ ಈ ಟೈಪದ ಒಂಜಿ ಹೊಸ ಅನುಭವ ನನ್ನ ಇಂಚ ಜಸ್ಟ್ ಫೇಸ್ ಟು ಫೇಸ್ ಇಂಚ ಕ್ವಶನ್ ಆನ್ಸರ್ ಇಂಚ ಒಂದಿತ್ತು ಶೋತ ಮಧ್ಯದ ಇಂಚ ಕಾಮಿಡಿ ಅದು ಬರ್ಪನ ಒಂದು ಬಹುಶಃ ಫಸ್ಟ್ ಪ್ರೋಗ್ರಾಮ್ ತೋಜೋಡು ಯಾನು ತುತ್ತು ಜೀರ್ ಮತ್ತೆ ಸೆಟ್ ಪಾಡ್ದು ಆಪಿನ ಅಂಚಿನ ಬಟ್ ಇನಿ ಒಂದು ಆರಂಭ ಒಂದು ಎಡ್ಡೆ ಡೆವಲಪ್ ಆಗುವ ಅಂತ ತೋಜೋಡು ಯಾಕೆ ನಾನು ಎಡ್ಡೆ ಕಾಮಿಡಿ ಸ್ಟಾರ್ ನಕಲು ಪುರ ಬತ್ತು ಕುಲ್ನಾಗ ಯಾಕೆ ಮಸ್ತ್ ತೋಜೋಡು ಸ್ಪೆಷಲಿ ಹಿಂಗೆ ಖುಷಿ ಆಗಿ ನನ್ನ ಮಂಡ ಒಂಜಿ ಸತ್ಯ ಉಂಡು ನಗ್ನ ಸತ್ಯ ಏರಿಗ್ಲ ಗೊತ್ತುಜ್ಜಿ ತುಳು ರಂಗಭೂಮಿಡಿ ಇನಿ ಮುಟ್ಟಲ ಎಂಜಿನನ್ನು ಮಂಟ ಕಲಾ ಸಂಗಮದ ಕಲಾವಿದರೇನು ಅವು ಎಂಚಿನ ಡ್ರಾಮಾ ಸೂಪರ್ ಹಿಟ್ ಅವಡು ಬಟ್ ಏರ್ಲ ಅಕಲ್ನ ಇಂಟರ್ವ್ಯೂ ಮಾಡ್ಪುಜಾರು ಅಕಲ್ ಫ್ರೇಮ್ಗೆ ಬರ್ರೇನೆ ಆ ಒಂದು ಇತ್ತಿಜಿ ಈಗ ಕಾರಣ ಎಂಚಿನ ನೀನಿಕ್ಲ ಗೊತ್ತಾತಜಿ ತೆಗುಳಿಗೆ ಡ್ರಾಮಾ ಅಂಡು ಸೂಪರ್ ಹಿಟ್ ಅಂಡು ವಾ ಲೆವೆಲ್ಡ್ ಅವೈತ ಸುದ್ದಿ ಆಂಡವನ್ನು ಗೊತ್ತಿಜಿ ಬಟ್ ಇನಿ ಮುಟ್ಟಲ ಸ್ವರಾಜ್ ಶೆಟ್ಟಿನ ಇಂಟರ್ವ್ಯೂ ಮಾಡ್ಬಾರ ಏರ್ಲ ಬೈಜೇರು ಇನಿ ತುಪ್ಪ ದಿನನಿತ್ಯ ಬೆತೆ ಕಾಲ ಇಂಟರ್ವ್ಯೂ ಪೂರ ವಾಟ್ಸಪ್ ಬರೋದು ಉಪ್ಪುಂಡು ಫೇಸ್ಬುಕ್ ಲೈವ್ ಬರ್ಕೊಂಡು ಬಟ್ ಕಲಾ ಸಂಗಮದ ಕಲಾವಿದರನ್ನ ಇಂಟರ್ವ್ಯೂ ಮಲ್ಪುಜೇರಿ ಏನಾರು ಮಲ್ಪೋಯರು ಹೆಂಗೆ ಬೋದು ಸಾಕಂಡು ಯಾನ್ ಮಾಡ್ಬೇಡಿ ನನ್ನ ಕಲಾವಿದರನ್ನು ಮಲ್ಪುಲ ಅಂಚೆ ಫಸ್ಟ್ ಟೈಮ್ ಸ್ವರಾಜ್ ಶೆಟ್ಟಿನ ನಿಕು ಲೆತ್ತಿನೇಕ ನಿಕ್ಲಾಗಿ ಅನ್ನ ಧನ್ಯವಾದ ಪನೊಂದು ದಯಗೊಂದು ಮಂಟ ಆತ ಇಂಟರ್ವ್ಯೂಗೆ ಪೋಯಿ ಕುಟ್ಲೇನೆ ಹಚ್ಚತ್ತೆ ಆಂಡ ದಾದೆ ಗೊತ್ತಂಡೆ ಪಬ್ಲಿಕ್ಗೆ ಕೈತಲ ಹೊಡಂದಾಂಡ ಒಂಜಿ ಕಲಾವಿದಾಗ ಮಸ್ತ್ ಔಟ್ಪುಟ್ ತಿಕ್ಕೊಡುಂದಾಂಡ ಆಯ್ ನೆಕ್ ಬರೋಡು ಎಂಜಿನ ವಾಯಿನಿಗೆ ಬರೋಡೆ ಆ ಕೆಲಸ ಮಲ್ದಾರ ನಿಕಲ್ನ ಕಾರ್ಯಕ್ರಮ ಮಲ್ತಂದು ಪುನು V4 ಚಾನಲ್ ಸತ್ಯ ಸರ್ ಸರ್ ಅಂಚ V4 ಚಾನಲ್ ಏನನ್ನು ಮಸಾಲ ಇದೆ ಬಟ್ ಫಸ್ಟ್ ಟೈಮ್ ಒಂಜಿ ಕಲಾ ಸಂಘ ವಿತ್ ರಾಜೇಶ್ ಬಂಟಾಳ್ ನೀವು ರಾಜೇಶ್ ಬಂಟಾಳ್ ಆಕ್ಟರ್ ಅಂದು ಪೂರೆಲ್ಲ ಒಪ್ಪುವರು ಮಲ್ಲ ಆಕ್ಟರ್ ಬಟ್ ಏನಾರ ಇಂಟರ್ವ್ಯೂ ಮಾಡ್ತಾರೆ ಮಲ್ಪುನೇ ಇಜ್ಜಿ ನಾವು ದಾಯಗಂದು ಮಲ್ಪುನ ಯಕ್ಷ ಪ್ರಶ್ನೆ ಇನಿಕಲ ಬಟ್ ನೀವು ಮಲ್ದಾರ ಐಕ ನಿಕ್ಲೆಗ್ ಕಲಾ ಸಂಗಮದ ಪರವಾದ ಎನ್ನ ಪೂರ ಕಲಾವಿದರನ್ನ ತಂತ್ರಜ್ಞಾನ ಪರವಾದ ಯಾನ ಧನ್ಯವಾದ V4 ಚಾನಲ್ ಅಂಚನ ನಿಕ್ಲೆಗ್ ಪೂರ ಸಿಬ್ಬಂದಿ ವರ್ಗ ಸರ್ ಇರ ಪಾತ್ರನಾಗ ಏನ ಜಿಗೆ ಮಸ್ತ್ ಖುಷಿ ಆಗಿ ಸರ್ ಯಾನ್ ತೋಜಿ ನಮ್ಮಲ್ಲಿ ತೋಜಿದ್ ನನ್ನ ಮಲ್ಲೇಜಿ ಏನ ಕಲಾವಿದೆ ತೋಜೋಡು ಬಂದಿರು ಸರ್ ಇಂಚಿನ ಮಲ್ಲ ಮನಸ್ಸು ಮಾತ್ರಗಳಿತ್ತಂದ ಮಸ್ತ್ ಇನಿ ನಮ್ಮ ತುಳುನಾದ ಇಂಡಸ್ಟ್ರಿ ಬೋರ್ಡೆಗೆ ನಾನು ಹೋಗು ಸರ್ ಒಂದು ರೆಡ್ ಬಾತರಿ ಸರ್ ಸರ್ ಇದಕ್ಕೆ ಎಂಚ ಸರ್ ಬರ್ತದೀನಿ ಹೆಂಗ್ ಮಸ್ತ್ ಖುಷಿ ಅನ್ ಫಸ್ಟ್ ಆಫ್ ಆಲ್ ಆ ರೀತಿ ಬಂದವು ಮೇನ್ ಪಾಯಿಂಟ್ ಅವು ಯಾನು ಏನು ನಾರ್ಮಲ್ ತೊಂದಪ್ಪ ಮುಲ್ಪ ಆಕ್ಚುಲಿ ಮುಲ್ಪ ಆಯ್ತಾ ತುಳು ಟು ಏತ್ ಫಿಲ್ಮ್ ಅಂತದ್ದು ಪೇರು ಅಕ್ಕಲು ಮಸ್ತ್ ಏಪಲ್ಲ ಇಂಟರ್ವ್ಯೂ ಪ್ರಮಂತಂದು ಯಾನ್ ಕನ್ನಡ ಸೀರಿಯಲ್ ಹೀರೋ ಅದು ಮಂತ ಇತ್ತ ಸೀರಿಯಲ್ ಮುಲ್ಪದಕ್ಕಲು ಏರಲ್ಲ ಒಂಜಿ ಎಲ್ಲಿಯ ರೋಲ್ ಮಂತ ಬತ್ತನಲ್ಲ ಮನದ ನೆಕ್ಲ ಪೇಪರ್ಡ್ ಯಾನೆ ತುಪ್ಪೆ ಇವ ಐಟ್ ಮಂತಂದಲ್ಲ ಯಾನ್ ಅಲ್ಲಿ ನಾಡು ಅಲ್ಲಿ ವೈಟ್ ಇತ್ತಲ್ಲಿಂದು ಗೊತ್ತಾಡೆ ಅಂಚಿನಕಲ್ನ ಪುರ ಪುದರ್ ಉಪ್ಪುಂಡು ಬಟ್ ಯಾನ್ ಸೀರಿಯಲ್ ಹೀರೋ ಅದು ಮಂತ ಇತ್ತೆ ಇಡೀ ಪ್ರಮುಖ ಪುರ ಬತ್ತಿತ್ತು ಪೂರೆಗ್ಲ ಗೊತ್ತು ನಾನು ಹೀರೋ ಅದು ಮಂತಂದಲ್ಲ ಅಂತ ಯಾನ್ ಬತ್ತಿ ಬೊಕ್ಕಲ ಅವಾರ್ಡ್ ಹೆಂಗ್ ಅವಲುಪ್ಪುನಾಗಲ ಅವಾರ್ಡ್ ಯಾನ್ ಬ್ಯಾಂಗ್ಳೂರ್ ಟೈಮ್ಸ್ ಆಫ್ ಇಂಡಿಯಾದ ಪತ್ತದ ಪೂರಾ ಪೇಪರ್ ಅಡ್ಲೆನ್ನ ಮಲಮಲ್ಲ ಫೋಟೋಸ್ ಪಾಡ್ದೇರು ಬಟ್ ಕುಡ್ಲದ ಒಂಜೇ ಪೇಪರ್ ಅಡ್ಡೆನ ಫೋಟೋ ಇತ್ತು ಒಂಜೇ ಏನಾದ್ರು ವಿಶೇಷ ಮಾಡಿದ್ರು ಕಲಾ ಸಂಗಮ ಟೀಮ್ ಕಲಾವಿದರು ಉಪ್ಪು ಮಸ್ತ್ ಅಕುಲ್ ಪುದರ್ ಬೋಪುಂಡು ಸಾಧನೆ ಮಲ್ಪೇರು ಅಕ್ಲಿಗೆ ಒಲ್ಲ ಸನ್ಮಾನ ಆಪುಜಿ ಎನ್ನ ಟೀಮ್ ಬಿಡ್ದು ಬಿದಾಯ ಪಾಡು ಅಕ್ಲಿಗೆ ಎಂಜಿನ ಸನ್ಮಾನ ಅಂಚಿನ ಒಂಜಿ ವ್ಯವಸ್ಥೆ ಉಂಟು ಮೂಲ ಎಂಜಿನ ಉಂಟ ಆ ಟೈಪ್ದ ಒಂಜಿ ಕಲಾ ಸಂಗಮ ಈ ಟೀಮ್ ಲೆಕ್ಕ ಬೇರೆ ಏರೆಗ್ಲ ಅಂಚ ಆದುಪ್ಪ ಅಂತ ಬಟ್ ಒಂದೊಂಜಿ ಸ್ಟ್ರಗಲ್ಡ್ ಪೋವೊಂದುಂಡು ಎಂಜಿನೆ ಏರು ತಗ್ಗು ಬೋನು ಸರ್ ಲೈಫ್ ಎಂಜ ಸರ್ ಏರು ತಗ್ಗಿ ಇರ್ತೀನ ಅಂಚನೆ ಈತ್ ಪೊರ್ತು ನಮ್ಮೊಟ್ಟಿಗೆ ವಿಜಯ್ ಕುಮಾರ್ ಕೋಡಿಯಲ್ ಬೆಲ್ಸರ್ಲ ಅಂಚನೆ ಸ್ವರಾಜ್ ಶೆಟ್ಲಿ ಇರ್ತೀರಿ ಅಕಲು ಈ ಕಾರ್ಯಕ್ರಮ ಬರ್ತೀನಿ ಮಸ್ತ್ ಧನ್ಯವಾದ ಸರ್ ಅಂಡ್ ಆಲ್ಸೋ ಎಂಕ್ಲೊಂಜಿ ನೆನಪುಗೋಸ್ಕರ ಅಂಚಮಾತ ಕಥೆ ಟೀಮ್ದ ನೆನಪುಗೋಸ್ಕರ ಒಂಜಿ ಮೊಮೆಂಟಮ್
ಸರ್ ವಿಜಯನ ಇಲ್ಲಿ ಪ್ರೋಗ್ರಾಮ್ ಇಂಟರ್ವ್ಯೂ ಮಲ್ತೊಂದು ಪೋನಾಗ ಎಂಕೊಂಜಿ ಗೊತ್ತಾಯ್ತು ವಿಜಯನ ದಾದ ಬಂದಾಗ ಓಡಿನ ನರಮನೆ ಮಿತ್ತು ಪೋನಾಗ ಅಲ್ಪ ಏರು ತಗ್ಗು ಇತ್ತಿ ನಾವೇನು ಗುಡ್ಡೆ ಅಡ್ಡ ಇತ್ತಿಲಕ ನರಮನೆ ಅಡ್ಡ ಉಂಡು ಪನ್ಪುಂಡ ಒಂಜಿ ಇರ್ನ ಪಾತ್ರ ಸ್ವರಜನ ಪಾತ್ರ ಮುಖ್ಯ ಗೊತ್ತಾನೆ ನಾವು ಮಸ್ತ್ ತೆಲ್ತಾ ಜಾಲಿ ಮಂತ ಅಂಜೆನೆ ನಿಖಲ ವಿಚಾರನ ಪಂಡರ್ ಎಂಕ್ಲ ವಿಷಯನ ಪಟ್ಟೊಂಡ ಇರೋದು ಮಸ್ತ್ ತೆರಿಯೊಂಡ ನಲ್ಲ ತೆರಿಯರೊಂದು ಮಸ್ತ್ ಇದೆಯನ್ನ ಸೊ ನನ್ನದು ಮಗು ಎಂಗ್ಲೆ ನಿಖಲ ಸಪೋರ್ಟ್ ಇಂಚೆನೆ ಪಡು ಮಾತಿರ್ಲ ಈ ಪ್ರೋಗ್ರಾಮ್ ತುಲೆ ಬೋಕೊಂಜಿ ಅಂಚೆನೆ ಯಾನ್ ಈ ಕಾರ್ಯಕ್ರಮ ಮುಗೀತು ಪೋಪ್ನಿ ದುಂಬು ಒಂದ್ ಎಲ್ಲಿಯ ಕೆಪಿ ಪಾತ್ರ ಪಂಡ್ರೆ ಹಿಂಗ್ ಮಸ್ತ್ ಖುಷಿ ದಯ ಬಂದಾಗ ಈ ನಮ್ಮ ಮಾತಿರ್ಲ ಪ್ಲಾಸ್ಟಿಕ್ ಯೂಸ್ ಮಾಡ್ತಂದಿಲ್ಲ ಫಾರ್ ಎಕ್ಸಾಂಪಲ್ ಪ್ಲಾಸ್ಟಿಕ್ ಎಂಚ ಯೂಸ್ ಆಗೋದು ಬಂದ ವಿಜಯನ ಒಂಜಿ ತೊಟ್ಟ ಪೇರು ನಮ್ಮ ಇಲ್ಲಡೆ ಕೊಂದಪ್ಪ ಒಂಜಿ ತೊಟ್ಟ ಪೇರ್ನ ಇಲ್ಲಡೆ ಕೊಂದನಾಗ ಐನ್ ಕೊಂದರೆ ಕುಡೊಂಜಿ ತೊಟ್ಟೆ ಕೊಂದಪ್ಪ ಅಂಚ ಒಂಜಿ ಇಲ್ಲಡೆ ದಿನಕ್ಕೆ ರಡ್ಡು ತೊಟ್ಟೆ ಪೋಪು ಈ ರಡ್ಡು ತೊಟ್ಟೆ 7 ದಿನಕ್ಕನಾಗ 14 ತೊಟ್ಟೆ ಒಂಜಿ ಇಲ್ಲಡೆ ಅವೇ ಒಂಜಿ ಊಡು ಸಾಧಾರಣ ಒಂಜಿ ಇರುವ 30 ಇಲ್ಲ ಇತ್ತಂದ ವಾರಗ ಒಂಜಿಲ್ಲಡೆ 14 ತೊಟ್ಟೆ ಪೋಣಂದ ಇಂಚೆ ಇರುವ 30 ಇಲ್ಲಿಗೆ ಏತು ತೊಟ್ಟೆಲು ಪೋಪುನು ಪ್ಲಾಸ್ಟಿಕ್ ನಮ್ಮನೆ ಎಂದು ಮಾತಾಡಲ್ಲ ಆಯ್ನಾತು ಪ್ಲಾಸ್ಟಿಕ್ ಕಮ್ಮಿ ಮಲ್ಪುಗ ಪ್ಲಾಸ್ಟಿಕ್ ಮುಕ್ತ ಭಾರತ ಮಲ್ಪುಗ ಬಂದು ಕಾರ್ಯಕ್ರಮವನ್ನು ಇಡೆಗೆ ಮುಕ್ತ ನಾನದಲ್ಲ ಜಾಸ್ತಿ ಕೊರೋನಾದ ಬಗ್ಗೆ ಏನು ಪಾತ್ರ ಬುಜಿ ದಯಬಣ್ಣ ಮಾತಿರಲ್ಲ ಪಾತಿರ್ದು ಟೇಸ್ಟ್ ಜನ ಚಿಂಗಂದಲಕ ಆಗ್ಬೋತು ಮಾತಿರಲ್ಲ ಇಲ್ಲರೆ ಕುಲ್ಲಿ ಪಿದೈ ಬರೋಚಿ ಬೇಲೆತನ ಮಾತ್ರ ಪಿದೈ ಬಲೆ ಪನೊಂದು ಟೇಕ್ ಕೇರ್ ಬಾಯ್ ಬಾಯ್